ಎಲ್ಲಿದ್ದೀರಾ? ಹಾಂ ಎಲ್ಲಿದ್ದೀರಾ? ಬರ್ತೀರಿ ಬರ್ತೀರಿ ಅವಂತೆ ಬರ್ತಾ ಪುಣ್ಯಮ್ಮ ಬಂದಾಗ. ಹಾಂ ದೇವಾ ಕಣ್ಣು ನೀನು ಕೆಂಪಾತೀನಿ ಇಲ್ಲ ಹೋಗ್ತದ ನನಗೆ ಸಾರನ್ನ ನೀರು ಬೋಂಡ ತಿಗೆ ಇದಕ್ಕೆ ನಂದು ಬರ್ತನ ನೋಟಿಫಿಕೇಶನ್ ಬರ್ತಾನ ಅಂದಿದೆ. ಏನು ನಮ್ಮನೆಯವು ದೇವ. ಈಗೇನು ಹಾಯ್ ಗಾಯ್ಸ್ ದಾಲ ಜನ ನೋಡಿ ಹೋಗ್ತೀನಿ ವಿಡಿಯೋ ಬರ್ತೀನಿ ಲೈವ್ ಇಲ್ಲ ಅಂತ. ಸುಧಾಕರ್ ಕುಮಾರ್ ಹಾಯ್ ಹಾಯ್. ಸುಷ್ಮಾ ಗೌಡ ಹಾಯ್ ಹಾಯ್. ತೇಜಸ್ವಿನಿ KJ ಹಾಯ್ ಅಣ್ಣ ಆ್ಯಂಡ್ ಅಕ್ಕ ಹಾಯ್. ಅಕ್ಕ ಇಜ್ಜರು ನೀ ಅಣ್ಣೆ ಮಾತ್ರ ಅಣ್ಣೆಲ್ಲ ಅಮ್ಮನ ಮಾತ್ರ ಅಲ್ಲಿ ಕುಡ್ಲ ಬೋತೀನಿ ಪಂಡದೆ ಕೋಡೆ ವಿಡಿಯೋ ಬಂದಿತ್ತೆ. ಇಂಚರ ಹೇ ಹಾಯ್ ಇಂಚರ. ಶ್ರೀನಿಧಿ ಆರ್ ಗುಡ್ ಈವ್ನಿಂಗ್ ಅಣ್ಣ. ಗುಡ್ ಈವ್ನಿಂಗ್ ಸಿಸ್. ಅಕ್ಕ ಓಲಿರ ಅಕ್ಕ ಕುಡ್ಲಾ ಬೋತೀರು. ಕಾರ್ತಿಕ್ ಶೆಟ್ಟಿ ಹಾಯ್ ಅಣ್ಣ ಎಂಚೊಲ್ಲರು ಯಾನು ಸೂಪರ್ ಈರೆಂಚೊಲ್ಲರು. ಸುಧಾಕರ್ ಕುಮಾರ್ ಚಾ ಪರಿಯರ ಚಾಂಡ್ ಜಸ್ಟ್ ಇದ್ದಾದು ಇಂಕಲು ಲೈವ್ ಬತ್ತೀನಿ. ಸಾರಿ ನಾನು ಲೈವ್ದು ಅಪ್ಡೇಟ್ ಪಣ್ಣ ಲೇಟ್ ಆಂಡು ಮಧ್ಯಾಹ್ನ ಆಂಡು ನೀ ಮಧ್ಯಾಹ್ನ ಲೈವ್ ಅಪ್ಡೇಟ್ ಪಾಡಿನಿ. ಸುನಿಲ್ ಮೂಲ್ಯ ಹಾಯ್ ಹಾಯ್. ಕಾರ್ತಿಕ್ ಶೆಟ್ಟಿ ಅಕ್ಕ ಓಲಿರು ಅಕ್ಕ ಕುಡ್ಲಾ ಬೋತೀರು ಕುಡ್ಲಾಗ ಕೋಡೆ ಮಂಡೈತೆ ಕೋಡದ ವೀಡಿಯೋ ಬಂದಿತ್ತೆ. ಕಾರ್ತಿಕ್ ಶೆಟ್ಟಿ ಚಾಂಡೆ ಆನಾಡು ಚಾಂಡು ಇರ್ನಾಡೆ. ಪ್ರಮೋದ್ BH ಹಾಯ್ ಬ್ರೋ ಹಾಯ್ ಬ್ರೋ. ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್ ಹಾಯ್ ಜೀವಿತಾ ಇಂಚೋಲ್ಲರ್. ಶ್ರೀನಿಧಿ ಅವ್ರ ಅಮ್ಮ ಇಂಚೋಲ್ಲರ್ಗೆ ಹುಷಾರಿಲ್ಲ. ಹಾಯ್ ಬ್ರದರ್ ಜೋಕುಲು ಒಲ್ಲಿರಿ ಜೋಕುಲು ಬುಡೇದಿ ಪೂರ ಯಾನು ಅಗಲ ಕಡ ಬುಡ್ನಿ ಅಗಲ ಇತ್ತು ಕುಡ್ಲಾ ಬತ್ತೀರಿ ಜೋಕುಲು ಪೂರ ಕುಡ್ಲಾ ಬತ್ತೀರ ಅಲ್ಲಿ ದೊಡ್ಡ ಮನೆ ಇಲ್ಲಾಗ ಏನನ್ನ ಪೇರು ಒಂದು ಹುಷಾರ್ಲೈಜಿ ಇವಾಗ ಒಂದು ದಸರಾತಿ ಅಂಚ ಅಕ್ಕನ ತಿಲಿಕೆ ಇಜ್ಜಂದೆ ಲೈವ್ ಬೋರ್ ಉಂಡು ಇನ್ನೀರೊಂದು ಬೋರ್ಲ ಲೈವ್ ನೆತ್ತು ಓಡಾಪುಂಡು ದಾಲ ಆಪ್ಷನ್ ಇಜ್ಜಿ. ನಿಶಾ ಪೂಜಾರಿ ಹೇ ಜೀವಿತಕ್ಕ ಬತ್ತರೆ ಅಂದು ಜೀವಿತಕ್ಕ ಬೈದಿರು. ಸಂಡೇ ದಾದೆ ಸಂಡೇ ಸ್ಪೆಷಲ್ ವೆಜ್ ಅಂಕಲಿಗೆ ಪತ್ತೆ ತುಪ್ಪು ಬೇಕಾದೊಂಡೆಮ್ಮ. ಹಾಯ್ ಅಣ್ಣ ಬಕ್ಕ ಅಮ್ಮ ರೂಪಶೆಟ್ಟಿ ಹಾಯ್. ನಿಶಾ ಬತ್ತೆ. ಕೀರ್ತಿ ಹಾಯ್ ಅಣ್ಣ ಅಪೂರ್ವಕ್ಕನ ಲೆಗ್ ಪೈನ್ ಎಂಚುಂಡು ಅಲ್ಲಿಗೆ ಆ್ಯಕ್ಚುಲಿ ಲೆಗ್ ಪೈನ್ ಮರಣಿ ಜೋರಿತ್ತು ಒಟ್ರಾಶಿ ಹೋಯ್ತೊಂದಿತ್ತನಿಗೆ ಮರಣಿ ಬರೋಂತ ಇತ್ತು ಒಂಚೂರು ಕಮ್ಮಿ ಉಂಡು. ನವೀನ್ ಬಂಗೇರ ಹಾಯ್ ಬ್ರೋ ಹಾಯ್ ಬ್ರೋ. ಶೆಟ್ಟಿ ಲಾಕ್ಸ್ ಹಾಯ್ ಅಮ್ಮ ಅಣ್ಣ ಎಂಚೋಲ್ಲರ್ ಎಂಗು ಸೂಪರ್ ಇದು ಎಂಚೋಲ್ಲರ್ ಅಮ್ಮ ಹಾಯ್ ಬಲ್ಲಿ. ಪ್ರಮೋದ್ BH ಬ್ರೋ ಇತ್ತೆ ಅಲ್ಪ ಪ್ರಿಯ ಬಸ್ ಬರ್ಪುಂಡೆ ಎಂಕುಲು ಕಿಂಜೊಪ್ಪುನ ಮಾರಿಗುಡಿ ಟರ್ನ್ ಆದ ಮುದ್ರಂಗಡಿ ಪೂನ್ ಇತ್ತೇನೆ ಇತ್ತೆ ಬರ್ಪುಂಡು ಐತಾರೆಜ್ಜಿ ಅಂದ ಐತಾರೆಜ್ಜಿ ಮಾರಿಗುಡಿಗೆ ಬತ್ತದು ಅವ ಮುದ್ರಂಗಡಿ ಪೋಂತಿನದ ಬಸ್ ಅಂಚ. ನಿಶಾ ಪೂಜಾರಿ ಜೀವಿತ ಅಕ್ಕ ಪಾಪ ಆರನ ಲೈವ್ ಬುರ್ದು ಅಣ್ಣ ಈರನ ಲೈವ್ ಬತ್ತಿ ಅಯ್ಯೋ ಅಂದ ಗೊತ್ತಿದ್ವಿ ಮಾರೆ. ಅಯ್ಯೋ ದೇವರೇ ಜೀವಿತ ಆರು ಲೈವ್ ಹಿಡಿತೀರಿಗೆ ಮಾರೆ ಶಕ್. ಯಾನು ಲೈವ್ ಹಿಡಿತೆ ನಿಶಾ ಬತ್ತದು ಪಂಡಿರು ಶ್ರವಣನ ಲೈವ್ ಉಳ್ಳೇರು ಬಂದ್ರೆ ಅಪ್ಪ ಹೆಣ್ಣು ಈರೊಂಜಿ ಮಾರೆ ಬ್ಯಾಗ್ ಹೆಣ್ಣು ಮಲ್ತೀನಿ ಇದು ಲೈವ್ ಹಿಡಿದ್ದೋಡು. ಕೊರಲ್ ಕಟ್ಟಿನ ಇಟ್ಟ ಕೈಪು ಪೂರ ಮುಗಿಂಡೆ ಕೈಪು ಉಂಡು ಒಂಜಿ ಎರಡು ಮುಂಜಿ ಬಾಗಿ ಉಪ್ಪು ಫ್ರಿಜ್ಜಲ್ಲಿ ಉಂಡು ಕೋಡೆ ಮುಡವೇ ಎಂಗಲ್ ಕೋಡವೇನೆ ತಿಂತೀನಿ ಬಯ್ಯ ಮುಟ್ಟಲ್ಲ. ಅಮ್ಮ ಮನ್ಪುನ ಸುಕ್ಕ ಪೌಡರ್ದ ರೆಸಿಪಿ ಒಂಜಿ ಪಲ್ಲೆ ಇಜಿನ ನನವರ ಮನ್ಪುನಾಗೆ ವೀಡಿಯೋ ಮನ್ಪುಲ್ಲೆ ಆವತ್ತಮ್ಮ. ಓಕೆ ಜೈ. ಪ್ರಜ್ಞಾ ಹಾಯ್ ಅಣ್ಣ ಹಾಯ್ ಸಿಸ್ ಎಂಚೋಲ್ಲರು ಹೊಡೆತಿರು ಪೂರ ದಸರಾ ಹೋಗ್ತೀರ ನಮ್ಮ ಜನ ಇನ್ನೊಂದು ಕಮ್ಮಿ ಉಂಡು ಐತಾರತ ಎಂಗುಲ್ ಲೈವ್ ಬರ್ಪಿನತ್ತು ಬಕ್ಕ ಇದಲ್ಲ ಏನು ಲಾಗ್ಲದೆಲ್ಲ ಪಾಡ್ರೆ ಇತ್ತುಜಿ ಅಂಚ ನಂಜಿ ಲೈವ್ ಬರ್ಕ ಅಂದರೆ ಬರ್ತೀನಿ. ಅಕ್ಷಿತಾ ಎಸ್ ಹೇ ಅಮ್ಮ ಹಾಯ್.
ಜೀವಿತ ಬಿರುವಾಸ್ ತ್ರೂ ಟಾಕ್ಸ್ ಅವು ಮಲ್ಲೆಜ್ಜಿ ಯಾನು 3 ಸಲ ಲೈವ್ ಪೋಯ 2 ಸಲ ಕಮೆಂಟ್ ಆಫ್ ಇತ್ತೇನೆ ಲಾಸ್ಟ್ಗೆ ಆನ್ ದಾದ ಜ್ವರ ಬರ್ಪುಣ ಲೈವ್ ಯೂಟ್ಯೂಬ್ ತಗಲ್ನ ಇಜ್ಜಿಲ್ಲ ದಾದನ ಒಂಜಿ ಅರ್ಥ ಆಪುಜಿ ಕೆಲವರ ವಿಚಿತ್ರ ಆಗಲಂಚಿ ಪ್ರಜ್ಞಾ ಎಂಚೋಲರ್ ಬ್ರೋ ಯಾನ್ ಸೂಪರ್ ಬ್ರೋ ಸಾರಿ ಬ್ರೋಗೆ ಯಾನ್ ಸೂಪರ್ ಸೀನ್ ಎಂಚೋಲರ್ ಬ್ರೋ ಲಾಪುಂಡು ಇತ್ತೆ ಜೆನ್ಸಿ ಕಿಡ್ಸ್ ನಗಲ ಪೂರ ಇತ್ತೆ ಸಿಸ್ ನಗಲೆಲ್ಲ ಬ್ರೋ ಒಂದೇ ಮನ್ಪಿನ್ ಛಾಯಾ ಪೂಜಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಪ್ರಜ್ಞಾ ಎಂಚೋಲರ್ ಬ್ರೋ ಯಾನ್ ಸೂಪರ್ ಸಿಸ್ ಸೀನ್ ಎಂಚೋಲರ್ ಆತ ಅವು ಪಂಡತೆ ನವೀನ್ ಬಂಗೇರ ಬ್ರೋ ಈರ್ನ ಚೈಲ್ಡ್ಹುಡ್ ಸ್ಟೋರಿ ತೂದು ಬೇಜಾರ ಅಂಟ್ರಿ ಬೇಜ ಮಲ್ಪೊಡ್ಸಿ ಇರ್ಲ ಅಮ್ಮ ಭಾರಿ ಖುಷಿ ಇಟ್ಟಿಲ್ಲ ರೀ ನಂದಿ ನಮ್ಮ ಅಮ್ಮನ ಮೂಡಿನ ಭಾರಿ ಲಾಯ್ಕೊಂಡು ಅಂಚ ಲೈವ್ ಬರ್ಕವಣ್ಣ ಅಮ್ಮ ಬರ್ಕ ಅಂದ್ ಭಾರಿ ಖುಷಿ ಒಯ್ದೇರು ಶೆಟ್ಟಿ ಲಾಕ್ಸ್ ಮುದ್ರಂಗಡಿ ಅನ್ನ ಪಪ್ಪನ ಇಲ್ಲೋ ಅಂದೆ ಓಕೆ ಬ್ರದರ್ ಪ್ರಜ್ಞಾ ಸೌಖ್ಯ ಬ್ರೋ ರಿಷನ್ ಮಿನಿ ಲಾಗ್ಸ್ ಹಾಯ್ ಬ್ರದರ್ ಹಾಯ್ ಅಮ್ಮ ಹಾಯ್ ಗಟ್ಟಿಡ್ವಲ್ಲೆ ಅಮ್ಮ ಹಾಯ್ ಹಾಯ್ ಶೆಟ್ಟಿ ಶೋಭಾ ಹಾಯ್ ಶೆಟ್ಟಿ ಶೋಭಾ ಮಸನ ಒಪ್ಪಿರಮ್ಮ ಹೊಲ್ತಕ್ಕಂದು ಅನ್ರು ಅಂದೆ ಓಕೆ ಬ್ರೋ ಎನ್ನ ಇಲ್ಲಿ ಪಲ್ಲಿಡ ಅಂಚ ಪ್ರಿಯ ಬಸ್ ಮುದ್ರಂಗಡಿ ಅಜ್ಜಿ ಇಲ್ಲಗ ಪೋದಿತ್ತ ಅಲ್ಪಡ್ದೆ ಪ್ಲೇಸ್ ತೋದು ಕಿನ್ನೊಪ್ಪನ ಬೋದಿನ ನೆನಪುಂಡು ಅಂಚನೆ ನೆನಪಾಂಡು ಓಕೆ ಬ್ರೋ ಗೀತಾ ಹಾಯ್ ಬ್ರದರ್ ದಸರಾ ಗಮ್ಮತೆ ನಿಕ್ಲೆ ಗಮ್ಮ ಏಪಲ ಖುಷಿ ಹಿಡಿತ್ರ ನಮಗುಲ ಖುಷಿ ಆಪುಂಡು ಅಂದೆ ಯಾರು ಖುಷಿ ಉಪ್ಪಿರು ಉಷಾ ಅಮ್ಮನ ನೆಕ್ ಪೇನ್ ಸರಿಯಾಂಡಿ ಉಂಡು ಕೆಲವರ ಜೋರು ಉಪ್ಪುಂಡು ಕೆಲವರ ಕಮ್ಮಿ ಉಪ್ಪುಂಡು ಗೀತಾ ಡಿ ಶೆಟ್ಟಿ ಅಮ್ಮ ಸೊಲ್ಮೆಲು ಹೊಡೆತಾರೆ ಮರ ಇನಿ ಪೂರ ದಸರಾ ಹೋಗ್ತೀರಾ ನಿಂಗೆ ಡೌಟ್ ಶ್ರೀನಿಧಿ ಯಾರು ಸ್ಟ್ರಾಂಗ್ ವುಮನ್ ಆರ್ ಎಸ್ ಶೀಸ್ ಇದೊಂದು ಸ್ಟ್ರಾಂಗ್ ಪೊರಂಜು ಅಮ್ಮ ಪನ್ಯಾರು ಎಸ್ ರಶ್ಮಿ ಶ್ರಿಯಾನ್ ಹಾಯ್ ಅಣ್ಣ ಹಾಯ್ ಸಿಸ್ ಬಲೆ ಬೇಗ ಬಲಿ ಹೋಯ್ತೀರ್ಬೇ ನಾಳೆ ಓಡಿತನಮ್ಮ ಓಡಿ ಹೋಗ್ತೀರನ್ನು ದೇವ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಏನು ಬಣ್ಣಿ ಕೋಡೆ ತುಯ್ಯ ಲಾಕ್ಸ್ ಬೇಜಾರಾಣ್ ಬಟ್ ಇತ್ತ ಸ್ಟ್ರಾಂಗ್ ಅದು ನೆಮ್ಮದಿ ಲೈಫ್ ಪೋನುಂಡತೆ ಅವೇ ಖುಷಿ ಲೈಫ್ ಪನಿಪಕ್ಕ ಮಾತಿರಗಿಲ್ಲ ಸೇಮ್ ಇಪ್ಪುಜಿ ಪನ್ಪುನೆಗೆ ಈರ್ನ ಸ್ಟೋರಿ ಎಕ್ಸಾಂಪಲ್ ಬಿಕಾಸ್ ಹಿರಿಯರ್ನ ಸಾಧ್ಯಜಿ ಆತು ಭಂಗ ಬೈದಾರು ಎನ್ನೆರಡನೇ ಸಾಧ್ಯಜಿ ಆತು ಭಂಗ ಬೈದಾರು ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ವಿಜ್ಜಿಡ್ಲಂದು ಯಾನ್ ಎತ್ತದಲ್ಲ ನಮ್ಮ ಸೈಡ್ದು ಎನ್ನ ಸೈಡ್ದು ಸ್ಟೋರಿ ಬನ್ನಿ ಎನ್ನಡ್ದು ಭಂಗ ಬೈದಿನಾಗುಲ ಅವಡತ್ತು ನಮ್ಮಡ್ದು ಭಂಗ ಬೈದಿನಾಗುಲ ಎತ್ತೋ ಜನ ಉಳ್ಳೇರು ಮತ್ತೆ ನಮ್ಮ ಓಪನ್ ಅಪ್ ಅದು ಪಂಡ ಎಂಕೆಲ್ಲ ಪಂಡ ಇಷ್ಟ ಇತ್ತು ಜಾಂಡ ಮಸ್ತ್ ರಿಕ್ವೆಸ್ಟ್ ಬರೋದಿತ್ತು ಐತ ಬಗ್ಗೆ ಪಲ್ಲೆ ಸೊ ಏಪಕ್ಕೆ ಏನಿರವು ಆಂಡ ಇತ್ತೆ ಕೋಡೆ ದಿನವತ್ತು ನೈಕ್ ಪಂಡ್ರೆ ಅಂಚ ಕೋಡೆ ಪಂದು ಬುಡ್ನಿ ಭಾಗ್ಯಶ್ರೀ ಕೆ ಹಾಯ್ ಎಂಚೋಲರ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಕೇಂದ್ರ ಬೇಜಾರಾಂಡ್ ಅಪಗ ಆತ ಕಷ್ಟಪತ್ತಿನಕ್ಕೆ ಫ್ಯೂಚರ್ ಡೆಡ್ ಆ್ಯಪ್ನು ಮೇ ಗಾಡ್ ಬ್ಲೆಸ್ ಯುವರ್ ಫ್ಯೂಚರ್ ಥ್ಯಾಂಕ್ ಯು ಭಾಗ್ಯಶ್ರೀ ಥ್ಯಾಂಕ್ ಯು ಸಿಸ್ ವೀಣಾ ಕೇಶವ ಹಾಯ್ ಚೇತನ ಕುಮಾರಿ ಹಾಯ್ ಅಣ್ಣ ಹಾಯ್ ಸಿಸ್ ಪವಿತ್ರ ಆಚಾರ್ಯ ಹಾಯ್ ಬ್ರೋ ಹಾಯ್ ಸಿಸ್ ಟ್ರೋಲ್ ಕುಡ್ಲ ಹಾಯ್ ಬ್ರೋ ಹಾಯ್ ಬ್ರೋ ರಿಷನ್ ಮಿನಿ ಲಾಗ್ಸ್ ಚಾ ಪರಿಯರೆ ಬ್ರೋ ಅಂದು ಬ್ರೋ ಇತ್ತೆ ಜಸ್ಟ್ ಚಾ ಪರ್ದು ಬತ್ತಿನಿಂಗು ಲೈವ್ಗೆ ಬಕ ಪೂರ ಏರ್ಪುರ ದಸರಾ ಪೂರ ಬೋಯಾರು ಒಡೆ ಪೂರ ಬೋಯಾರು ಪಲ್ಲೆ ಈಗೆಲ್ಲ ಸ್ಟೋರಿ ಎಂಕ್ಲು ಒಡೆಲ್ಲ ಪೋತು ಜೈ ಸರ್ತಿ ಯಾನ್ಲ ನಪ್ಪೆಲ್ಲ ಇನ್ನು ಅಮ್ಮ ಬೋತೀರಿ ಯಾನೇ ಬೋತು ಜೋರಿ ಅಪೂರ್ವಕ್ಕನಗುಲು ಏಪ ಬರ್ಪೀರ ಅಪೂರ್ವಕ್ಕನಗುಲು ಮೇ ಬಿ ಐ ಡೋಂಟ್ ನೋ ಎಕ್ಸಾಕ್ಟ್ಲಿ ಬಟ್ 4 ದಿನ ಬಿಡ್ದು ಬರುವೀರು ಸತೀಶ್ ಶೆಟ್ಟಿ ಹಾಯ್ ಅಣ್ಣ ಅಮ್ಮ ಹಾಯ್ ಸುಮಾ ಸುರೇಶ್ ಕುಲಾಲ್ ತಲಪಾಡಿ ಈರ್ನ ಅಮ್ಮ ಗ್ರೇಟ್ ಥ್ಯಾಂಕ್ ಯು
ಅವೇ ನಮಕೊಂಜಿ ಪ್ಲಾಟ್ಫಾರ್ಮ್ ಉಂಡು ಸೊ ನಮ್ಮ ಶೇರ್ ಮನ್ಪ ನಮ್ಮ ಇರ್ದು ಕಡೆ ಕೆಲವರ ಲೈಫ್ ಇಪ್ಪುಂಡು ಅವೇನಕ್ಕೆ ಏನಾಗ ನಮ್ಮ ಪ್ರಾಬ್ಲಮ್ ಆಯ್ತು ದಾಲ ಎತ್ತು ಬಂದು ಎನ್ನೋಡು ಕೆಲವರು ಅವು ಇಜ್ಜಿಡ್ಲಂದಿ ಇಚ್ಚಿಡ್ಲಂದು ಕೆಲವು ತೂನಾಗ ರಿಯಾಲಿಟಿ ಪುರ ನಮಕ್ಕೆ ಬೇಜಾರಾಪು ಪುನ ನಮಗೆ ಕೊಂಚ ರಡ್ಡು ಬೋರ್ ತುಂಡ್ರಾಂಡಲ ಗತಿ ಉಂಡು ಕೆಲವರಿಗೆ ಅವಲ ಗತಿ ಉಪ್ಪುಜಿ ಪಾಪ ಅವಿನ ಪೂರ ತೂದು ನಮಗೆ ಬೇಜಾರಾಪುಂಡು ಎಲ್ಲೂರು ಟೆಂಪಲ್ ಪೋಪುಜರೆ ಎಲ್ಲೂರು ಟೆಂಪಲ್ ಯಾನ್ ದುಂಬು ಪೋನಿತ್ತೆ ಬ್ರೋ ಪ್ರತಿ ಶನಿವಾರ ಪೋನಿತ್ತೆ ಅವಳು ಹನುಮಾನ್ ಟೆಂಪಲ್ ಉಂಡತೆ ಅಂಚ ಇತ್ತೆ ಮಸ್ತ ಮಾಡಿ ಯಾನ್ ಪೋಂದೆ ಅದಕ್ಕೆ ಯಾನ್ ಊರುಡೆ ಬೇಲೆ ಅಂತ ಉಪ್ಪುನಾಗ ಪ್ರತಿ ಶನಿವಾರ ಯಾನ್ ಎಲ್ಲೂರು ಟೆಂಪಲ್ ಹೋದು ಬರೋದಿತ್ತೆ ಪ್ರತಿ ಸ್ಯಾಟರ್ಡೆ. ರಮ್ಯಾ ಶೆಟ್ಟಿ ಹಾಯ್ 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 ಹಾಯ್. ನಮ್ಮ ರಕ್ಷಿತಾ ತುಳು ಟಾಕ್ಸ್ ಆರು ಲೆಕ್ಕ ಪೋಯರು ಮಾರೆ ಬಿಗ್ ಬಾಸ್ ಪೋಯರು ಇರಗಣ್ಣ ಗೊತ್ತುಂಡ ಎಂಕ್ ಇನ್ಸ್ಟಾಗ್ರಾಮ್ ಮಸ್ತ್ ಜನ ಕಡಬುಡಿಯಾರು ರೀಲ್ಸ್ ರಕ್ಷಿತಾ ತುಳು ಟಾಕ್ಸ್ ಬಿಗ್ ಬಾಸ್ ಪೋಯರು. ರಮ್ಯಾ ಶೆಟ್ಟಿ ಹಾಯ್ ಹಾಯ್ ಅಣ್ಣತೆ. ತೃಪ್ತಿ ಪಿ ಹಾಯ್ ಬ್ರದರ್ ಯಾನ ಜತ್ರ ಬೆಟ್ಟುಡು ಈರನ ಅಮ್ಮನ ಫ್ಯಾನ್. ಹಾಯ್ ತೃಪ್ತಿ ಈರ್ನ ಫ್ಯಾನ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಕವಿತಾ ಪೂಜಾರಿ ಹಾಯ್ ಅಣ್ಣ. ಹಾಯ್ ಹಾಯ್ ಕವಿತಾ ಸಿಸ್. ಪ್ರಮೋದ್ ಬಿ ಎಚ್ ಟ್ರೋಲ್ ದಗಲೆ ಪರ್ಬನನ ಅಂದಿ ಇಜ್ಜಿಡ್ಲ ನನ್ನ ಪರ್ಬನೆ ಟ್ರೋಲ್ ದಗಲೆ ಅಮ್ಮಡ ಓಲ್ಡ್ ರೆಸಿಪಿ ಮಾತ ಮನ್ಪೆರೆ ಪಲ್ಲೆ ಎಂಕಲೆಗೆ ಕಲ್ಪರೆ ಹಾಕೊಂಡು ಗೊತ್ತಾಣತ್ತೆ ತುಂಬದ ಪೂರ ಏನೋ ರೆಸಿಪಿ ಇತ್ತಂಡ ಇರೇನು ಮಲ್ತಂತಾರ ಪೂರ ಪನೋಡ್ಗೆ ಅವ ಮಲ್ಪಗ ಮತ್ತೆ ಗೊತ್ತು ತಿನ್ನನೆ ಉಪ್ಪುಂಡು ಪೂರ ಬಾರದೇದ ಗಟ್ಟಿ ಒಂದು ಪೂರ ತುಂಬ ತವಿ ಮಂತ ಒಂದು ಪುಂಡಿ ತೇವದೇರ್ತ ಗಟ್ಟಿ ಅಂದ ಪೂರ ಮಲ್ದತ ತೇದಿರತ್ತೆ ಪೂರ ಪತ್ರ ಡ್ಯಾಂಗು ಯಾನ್ ಜಸ್ಟ್ ಇತ್ತು ತೀ ಅಣ್ಣ ಎನ್ನದು ಇತ್ತು ಜಾ ಅಂದೆ ಯಾನ್ ಪಾಡ್ದಿತ್ತೆ ಯಾನ್ ಪೋಸ್ಟ್ ಪಾಡ್ದಿತ್ತೆ ಈ ಮಧ್ಯಾಹ್ನ ಪಾರ್ಟಿ ಮಾತ್ರ ಪಾಡ್ನ ಲೇಟ್ ಆಂಡು ನಾನು ಲೈವ್ ಬರ್ಪೆ ಬಂದು ಬರ್ಪಿದ್ದಿತ್ತೆ ಅಪೂರ್ವ ಇಜ್ಜೋಲದೆ ಅಂಚ ಬಕ್ಕ ಏನು ದಲ್ಲ ವೀಡಿಯೋ ಇತ್ತು ಜಿ ಅಂಚ ಲೈವ್ ಬರ್ಕ ಅಂದು ಅಮ್ಮಗೆ ಏರ್ಲ ಮೆಗ್ದಿ ಪಲ್ದಿವ್ಲೆ ಎಸ್ ಅಮ್ಮಗೆ ಪಲ್ದಿತ್ತೆ ದಾರ್ನ ಡೆತ್ ಆತನ ತೀರ್ದೇವೆ ಬಕ್ಕ ಅಮ್ಮಗೆ ಮೆಗ್ದಿ ಉಳ್ಳೇರು ಅಮ್ಮಗೆ ಒಂಜಿ ಮೆಗ್ಗಿ ಉಳ್ಳೇರು ಸಾರಿ ಅದು ಪೂನಡು ಉಪ್ಪುನು ಮೆಗ್ದಿತ್ತೆ ಬೆಂಗಳೂರು ಉಳ್ಳೇರು ಮಗಲ್ ನೊಟ್ಟುಗು. ಕವಿತಾ ಪೂಜಾರಿ ಅಣ್ಣ ಇರಣ ಸ್ಟೋರಿ ಹಾರ್ಟ್ ಟಚ್ ಆಂಡ್ ಅಮ್ಮನ ಎಡ್ಡೆಡ್ ತೂಲಿ ಆವ್ ಸಿಸ್ ಥ್ಯಾಂಕ್ ಯು ತೂಪ ಏಪಲ ತೂಪ ಅಮ್ಮಡ ತೆಲ್ಪರೆ ಪಲ್ನೆ ಗೀತಾಡಿ ಶೆಟ್ಟಿ ಓಯ್ ತೆಲ್ಪೆ ಗಟ್ಟಿಡು ಅಮ್ಮಡ ತೆಲ್ಪಲ್ ಈರ್ಲ ಪೋಲೆ ಬಿಗ್ ಬಾಸ್ ಸೆಟ್ ಇಪ್ಪುಂಟು ತೂಕ ಬತ್ತನ ಪೋಪಿನಿ ಪೊಡಿ ಮಾಲ್ತವಾಡು ಬಿಗ್ ಬಾಸ್ ಇಚ್ಚಿ ಮಾರೆ ಐಕ್ ಆತು ಒಂದು ಬೋಡಿ ಅಮ್ಮ ಆತು ಫಾಲೋವರ್ಸ್ ಬೋಡು ಅಗಲಿಗಂತೆ ಟ್ರೆಂಡ್ ಸೆಟ್ ಆವಡತ್ ಅಗಲಿಗೆ ಅಗಲ್ ನಾನು ಟ್ರೆಂಡ್ ಸೆಟ್ ಮಲ್ಪನ ಅದು ನಮ್ಮ ಫಾಲೋವರ್ಸ್ ಬೋರ್ಡ್. ಮೋಹಿತ್ ಕೋಟ್ಯಾನ್ ಹಾಯ್ ಪಿದೆ ಗುಲ್ಗನಮ್ಮ ಬಟ್ ಚೇರ್ ಬರ್ಚಿ ಗುಲ್ಗ ಬಲಿ ನಮ್ಮ ಏಪಲ ಕುಲ್ನ ಜಾಗ ನಿಖಲ್ನ ಫ್ಯಾಮಿಲಿ ಸೂಪರ್ ಥ್ಯಾಂಕ್ ಯು ಸ್ಯಾಮ್. ಸುಮಾ ಸುರೇಶ್ ಅಕ್ಕ ಜೋಕುಲು ಇಜ್ಜೇರಿ ಅಕ್ಕ ಜೋಕುಲು ಕುಡ್ಲಾ ಬೋತೀರ್ ಹೆಂಗೆ ಕೋಡದೆ ಲಾಗ್ಡ್ ಪಂತೆನಾ ಅಂದು ಅಪೂರ್ವ ಇಜ್ಜೋಲ್ 4 ದಿನ ಅಂತ ತೂತೇರ್ ಅಂಡವ ಮತ್ತು ಅಂದಾಜಿ ಮಲ್ಪುಜಿರಾತು. ಲಕ್ ಬೋಡು ಅಣ್ಣ ಮಾತೆಕ್ಲಾ ಎಸ್ ಅವು ಕರೆಕ್ಟ್ ಮಂಡಾರಿ ಇದು ಲಕ್ ಇತ್ತಣ್ಣ ಪೂರ ಲಾಪುಂಡು ಲಕ್ ಇಜ್ಜಿಡ ದಾಲಾಪುಜಿ. ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಈರ್ಲ ಪೋಲೆ ಬಿಗ್ ಬಾಸ್ ಕಪ್ಪು ಬಸಂಬಲ್ಲಿ ತೂಕ ಪೋಯ್ ಏಪಣ್ಣ ಚಾನ್ಸ್ ಸಿಕ್ಕಣ ಪೋಯ್ ನಾಗು ಏರ್ಲ ಕರ ಬಿಡ ಜಾಗು ಲೆಪ್ಪಡವು ಬಿಗ್ ಬಾಸ್ ಅವು ದೇವರ
ಅಮ್ಮಗೆ ಮೂಜಿ ಮುತ್ತುಲುಲ್ಲೇರು ಲಾಯ್ಕೆ ಕಲ್ಪಾದೇರು ಗ್ರೇಟ್ ಅಮ್ಮ. ಥ್ಯಾಂಕ್ ಯು ಶೆಟ್ಟಿ ಲಾಕ್ಸ್. ರಾಜೇಶ್ ಹಾಯ್. ಯಾನವ್ರು ಎನ್ನಿರುತ್ತೆ ಅಪುರನ್ ಮಲ್ಪ ನಾಂಡ ಅಪುರನಗಲ್ಲ ನೆಟ್ವರ್ಕ್ ಇಜ್ಜಿಗೆ ಅಂಚ ಅಲ್ಲಿಗೆ ಬರ್ರೆ ಆಯ್ಜಿ ಇಜ್ಜಿನ ಅಪುರನ್ಲ ಆ್ಯಡ್ ಮಲ್ದುವೆ ಇಜ್ಜಿ ಅವಾಗಲೇ ನೆಟ್ವರ್ಕ್ ಇಜ್ಜಿ ಖಾಲಿ ತಡೆ ಒಪ್ಪೆ ಅಂಡೋಗ್ತಳದ. ಅಮ್ಮ ನೀನು ತೂವರೆಗೆ ಮಸ್ತ್ ಖುಷಿ ಆಪುಂಡು ತೆಲ್ತೊಂದುಲ್ಲೇರು ಮಸ್ತ್ ಅಂದ ಅಮ್ಮ ನೀನು ಮೂಡು ಎಡ್ಡೆ ಉಂಡು ಅದ್ರ ಕೋಡೆ ಕಟಿಲು ಪೋಯ್ತೀರಿ ಬೈಯಾಗ ಇಡ್ಬೇಕ ಸಮಯ ಇರಿಗೆ. ಸುರೇಶ್ YDK ಹಾಯ್. ರಕ್ಷಿತ ಅಕ್ಕ ಪೋತೆ ಇರತ್ತೆ ಆಲ್ರೆಡಿ ರಕ್ಷಿತ ಅಕ್ಕ. ಸುರೇಶ್ YDK ನೆಕ್ ಬಿಗ್ ಬಾಸ್ ಅಮ್ಮನ ಲೆತ್ತೊಂದು ಬಲೆ ಕುದ್ರೋಳಿಗೆ ಅಮ್ಮನ ಬರ್ಕ ಅಮ್ಮ ಸಾರಿ ಅಮ್ಮ ಎಲ್ಲ ಪೋಪೇರು ಕುದ್ರೋಳಿಗೆ ಆ್ಯಕ್ಚುಲಿ ನಮ್ಮ ಇಲ್ಲ ಬರೀತಾರೆ ಫೋನ್ ಮಲ್ದಿ ತೆರೆ ಕಡೆ ಅಂಚ ಅಗಲ್ನೊಟ್ಟಿಗೂ ಪೋರೆ ಒಲ್ಲೇರು ನಮ್ಮ ಚನಕುಲು ಒಲ್ಲೇರು ಚನಕುಲು ತೂವರ ಇಜ್ಜೇರಿನಿ. ಬರ್ಸೋಣ ನನಗೆಲ್ಲ ಊರುಡು ಪೂರ ನಮ್ಮ ಊರುಡು ಅರ್ಧಂಬರ್ಧ ಬರ್ಸ ಜೋರು ಗಾಳಿ ಬರ್ಸ ಬತ್ತದ ಪೋಂದುಂಡು. ಏನೋಣ ಮರ ಎಲ್ಲ ಬರಂದಿಜ್ಜೆ ದಾನಿ ತಪ್ಪಿಸಿಲ್ಲ ನಾನು ಗಾಯ್ಸ್ ಜಾಸ್ತಿ ಪಾತಿರದಲ್ಲ ಇಜ್ಜಿಡ ಜನ ಬತ್ತಜಿಡ ನಮ್ಮ ಲೈವ್ ಬೇಗ ಹೆಣ್ಣು ಮಲ್ಪಗ. ಚೇತನ ಕುಮಾರಿ ಮೋಕೆಡಿ ನೆರೊಂದಿಪ್ಪೇರು ಇರಾಗ ಅವು ತೂನ ಖುಷಿ ಆಪುಂಡು ಸಚ್ ಅ ಗ್ರೇಟ್ಫುಲ್ ಮದರ್ ಅವು ಎಂಕಲ್ ನಡತೊಂದು ಪುಣ್ಯದ ತುಡಲ್ಲ ಅವೇ ಬಾಡ್ದೆ ನವಂಬರ್ ಈರ್ನ ಮೆಗ್ಗೆನ ಕ್ಲಾಸ್ಮೇಟ್ ಅಕ್ಕ ಉಳ್ಳೇರು ಆರ್ನ ಮದುವೆ ಉಂಡು ಉಡುಪಿಡು ಸೊ ಆ ಟೈಪ್ಡು ಯಾನು ಅಲ್ಪ 4 days ಇಪ್ಪು ಅದ ಕೊಂಚ ಮೀಟ್ ಆವೋಡು 6 ಬಕಾಯಿನು ಅಣ್ಣ ಆವೋ ಬಲೆ ಸಿಕ್ಕಗ ನವಂಬರ್ ಅಡತ್ತೆ ಏರ್ನ ಮೆಗ್ಗೆನ ಎನ್ನ ಮೆಗ್ಗೆನಣ ಈರ್ನ ಮೆಗ್ಗೆನಣ ಎನ್ನ ಮೆಗ್ಗೆನಣ ಪುನೀತ ಬಳ್ಳಾಲ್ ಎಂಕಲ್ನ ಪೂನಾಡು ಬರ್ಸ ಉಂಡು ಅಂದ ಮೂಲ ವರ್ಷ ಇತ್ತಂಚು ಒಂದು ನಾತೆ ದಾಲ ಪನ್ಲೆಣ್ಣ ಅಪೂರ್ವಕ್ಕ ಇಜಿಂದ ಕಲೆ ಇಜ್ಜಿಲ ಇವಾಗ ಅವೇ ದಾಲ ಕಲೆ ಇಜ್ಜಿಲ್ಲ ಎಂಕಲ ದಾಲ ಇಂಟ್ರೆಸ್ಟ್ ಇಜ್ಜಿ ಆತು ಪನ ನಾನು ಲೈವ್ ಬರ್ಪಿನಿ ಆತು ಆ್ಯಕ್ಚುಲಿ ಬೊಕ ಲಾಗ್ ಇಜ್ಜತೆ ಅಂಚಾನ ಲೈವ್ ಬರ್ತೀನಿ ನಿಗುಲ್ ದಾಲ ಕೇಳ್ನೆ ದಾಲ ಪನ್ಲೆ ಏನು ಪನೊಂದುಪ್ಪೆ ತುಲೆ ಎಂಕಲ ವಿಂಟೇಜ್ ಶಾರದಕ್ಕ ಬರೊಂದುಲ್ಲ ಇರುತ್ತೆ. ಕವಿತಾ ಪೂಜಾರಿ ಎಂಕಲೆ ಅಲ್ಪಲ ಸೇಮಣ್ಣ ಅಂದೆ ಓಕೆ ಸಿಸ್ ಈರ್ನ ಮೆಗ್ಗೆನಕಲ ಕ್ಲಾಸ್ಮೇಟ್ ಆರು ಅಕ್ಷಿತಾ ಅಕ್ಕನ ಏ ಮಾರೆ BSc ಮಲ್ದಿನ ನರ್ಸಿಂಗಾ ಅಕ್ಷಿತಾ ಶಶಿಕಾಂತಿ ಶೆಟ್ಟಿ ಅಪ್ಪೆ ಮಗನ ತೂನಾಗ ಖುಷಿ ಆಪುಂಡು ಥ್ಯಾಂಕ್ ಯು ಶಶಿಕಾಂತಿ ಶೆಟ್ರೆ. ಹಸಿತ್ ಶೆಟ್ಟಿ ಹಾಯ್ ಐ ಆಮ್ ಫ್ರಮ್ ಸೂರತ್ ಎಂಚೌಲರ್ ಯಾನ್ ಸೂಪರ್ ಅಮ್ಮಲ ಎಂಚೌಲರಮ್ಮ ಸೂಪರ್ ಎಸ್ ಗೊತ್ತಾಂಡ್ ಓಕೆ ಆವಡ್ ಬಲೆ ಕವಿತಾ ಪೂಜಾರಿ ಅಕ್ಷಿತ ಕವಿತಾ ಪೂಜಾರಿ ಈರು ಅಡಿಗೆ ಪೂರ ಸಪೋರ್ಟ್ ಮಲ್ಪುನ ಖುಷಿ ಆಪುಂಡು ಒಂದೇ ಥ್ಯಾಂಕ್ ಯು
ಗೌತಮಿ ಪೂಜಾರಿ ನೈಸ್ ಲಾಗ್ ಬ್ರದರ್, ಥ್ಯಾಂಕ್ ಯು ಗೌತಮಿ ಅವರೇ. ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಹಾಯ್ ಬ್ರೋ, ಹಲೋ ಬ್ರೋ. ಬೆಲೆ ನೀವು ಬತ್ತು ಜಾಲಿಂಗಲಿ ಬೇಜಾರ ಬೇಬೆ ಬಲ್ಲಿ ತೇಜಸ್ವಿನಿ ಗುಲಾಲ್ ಹೇ ಬ್ರೋ, ಹಾಯ್ ಸಿಸ್. ಅನುಷಾ ಹಾಯ್ ಬ್ರೋ, ಒಂಜಿ ನ್ಯೂಸ್ ರಕ್ಷಿತಾ ಶೆಟ್ಟಿ ಬಿಗ್ ಬಾಸ್ ಎಂಟ್ರಿ. ಅವು ಎಂಗ್ಲು ಆಲ್ರೆಡಿ ಪಾತೀರ್ ದಾಂಡಿ ಅಂದ್ ಹೆಂಗು ಮಸ್ತ್ ಜನ ರೀಲ್ಸ್ ಕಡ ಬಿಡ್ತಿತ್ತೀರಿ ಇನ್ಸ್ಟಾಡ್. ರಕ್ಷಿತಾ ಶೆಟ್ಟಿ ನೆಕ್ ಪೋತಿನ ಬಿಗ್ ಬಾಸ್ ಪೋತಿನ. ಅನುಷಾ ದಾದೆ ಮಿತ್ತು ಒನ್ನುಲ್ಲರ್ ಅಂದಿ ಈರು ಬರೋಡ್ದು ಎಂಕುಲು ಅವೇ ಪಾತಿರ ನಿಂತೆ ಕಟ್ ಲೈವ್ ಐತಾರಾದ ಮಾತ ಮಾರ್ನೆಮಿಗೆ ಟೆಂಪಲ್ ಪೋತೀರ ಆದಿಪ್ಪು. ಮೇ ಬಿ ಅಂಚನೆ ಎನ್ನು ಎಂಕಲ ಮಾತಿರ್ಲ ಮಾರ್ನೆಮಿ ಪೋತೀರ ಅಂದು ಚಿಂಡ ಈತ ಪುರ್ತಗೂ ಪೂರ ಜೋರ್ ಹೊಡಿತದ ಲೈವ್. ಅನುಷಾ ಬಕ್ಕ ಅಕ್ಕ ಓಲ್ಲೇರಿ ಅಕ್ಕ ಕುಡ್ಲಡುಲ್ಲೇರಿ ದಸರಾತೆ ಅಂಚ ಪೋತೀನಿ ಪ ನಾಲ್ನ ದೊಡ್ಡ ಮಗಳು ಹುಷಾರಿಜ್ಜಿ ಅಂಚ ತೂವರ ಪೋತೀನಿ ರಡ್ಲ ಒಟ್ಟು ಕಾಪಣತೆ. ಅಮ್ಮ ಒಂಜಿ ಸಾಂಗ್ ಬಲ್ಲಮ್ಮ ದಾದೆ ಒಂಜಿ ಸಾಂಗ್ ಅಲ್ಲಿ ತುಂಬ ನಟ್ಟಿದ ಕನ್ನಡ ಬರ ನೀವು ಅಂತೀನ ಸಾರಿ ಯಾರು ಗಾಯ್ ಸರಿ ಅಮ್ಮಗೆ ಸಾಂಗ್ ಗೊತ್ತುಜಿಗೆ. ಪ್ರಿಯದರ್ಶಿನಿ ಹಾಯ್ ಬ್ರೋ ಎಂಚೋಲರ್ ಯಾನ್ ಸೂಪರ್ ಈರ್ ಎಂಚೋಲರ್. ನಿಶಾ ಪೂಜಾರಿ ಶ್ರವಣನ್ನ ಈರ್ ಪಲ್ನೆ ಸಾಂಗ್ ಯಾನ್ ಏನ ಸಾಂಗ್ ಬಂತೀನಿ ಮಾರ ಹೆಂಗೆ ಅರ್ಧಂಬರ್ಧ ಲಿರಿಕ್ಸ್ ಗೊತ್ತು ಮೇರೆ ಗೊತ್ತುಂಟು ಜೀವಿತ ಜೀವಿತ ಒಂದು ಹೆಂಗೆ ಸಾಂಗ್ ಓದಿರ್ತೀರಿ ಹೆಂಗೆ ಆಯ್ತಾ ಲಿರಿಕ್ಸ್ ಒಕ್ಕವರ್ ಪೂಜಿ ಒಂಚೂರು ರೆಡ್ ಲೈನ್ ಮಾತ್ರ ಏನೇ ಕೇಟಿದೆಂಗಿಲ್ಲ ಲೇಗ ಹಿಂಗೆ ನೇಪ್ಲೆಜ್ ಐತೆ ಆತು. ಶೇರ್ ಯುವರ್ ಫನ್ನಿಯೆಸ್ಟ್ ಸ್ಟೋರಿ ಇನ್ ಚೈಲ್ಡ್ಹುಡ್. ಫನ್ನಿಯೆಸ್ಟ್ ಸ್ಟೋರಿ ಏನು ಮಾರೆ ನೆನಪಲ್ಲೈಚಿ ಮಸ್ತ್ ಗಮ್ಮತ್ತು ಕಾಮಿಡಿ ಆತೀನಿ ಸೀನ್ ಏನ ಎನ್ನ ಲೈಫ್ ಉಡಂದು ದಾದೊಂಡೆ ಮಂಚಿನ ಕಾಮಿಡಿ ಆತಿನ ಮೆಗ್ಗೆಲೆ ಈ ಒಂದು ಪಟಾವನ್ನು ಒಂದು ಕುಸಿಡಿ ಗುಡ್ಡು ಅವು ಮಸ್ತ್ ಅವು ಮಲ್ಲ ಬೇಕು ಅವು ಕಿಂಜಪ್ಪನಾಗತ್ತು ಚೈಲ್ಡ್ಹುಡ್ ಏನ ಕಿಂಜಪ್ಪನಾಗತ್ತ ಫನ್ನಿ ಸ್ಟೋರಿ ಏನಾಗುತ್ತಂಡೆ ಏನ ಮಾಡಿ ಪಂತೆನ ಅಂದತ ಸ್ಟೇಜ್ ಏನ ಒಂದು ಪೊಣ್ಣುಲ ಕಾಸ್ಟ್ಯೂಮ್ ಪಾಡ್ದೆ ಹೆಂಗೆ ನಲ್ತಿತ್ತ ಅವೇ ಫನ್ನಿಯೆಸ್ಟ್. ಜೀವಿತ ವಿ ಪೂಜಾರಿ ಹಾಯ್. ರಾವುರ ಕೊರುಂಗು ರಾಯರೇನೆ ಕೇನು ಜಲೆ ಪಂಡ್ರೆ ಪಲ್ಲೆ ಅಮ್ಮಡ ರಾವ್ ಕೊರುಂಗು ರಾವರೇನೆ ಕೇನು ಜಲೆ ಅದೇನಾ ಏನಿ ಹೊಣ್ಲೆ ಅಮ್ಮ ಅದೇ ಗಾತೆ ಯಾರು ಹಿಂಗೆ ಮಾತ್ರ ಪೂರ ಸುಮಾರು ವರ್ಷ ನಾಟಕ. ನಿಶಾ ಪೂಜಾರಿ ಒಂಜಿ ಬುಡೆದಿಗೆ ಡೆಡಿಕೇಟ್ ಮಲ್ಪುಲೆ ಒಂಜಿ ಅಮ್ಮಗೆ ಡೆಡಿಕೇಟ್ ಮಲ್ಪುಲೆ ಒಂಜಿ ಸಾಂಗ್ ಏನು ಇದೇಗೋಸ್ಕರ ಬನ್ನೋಡಿಗೆ ಒಂಜಿ ಬುಡೆದಿಗೆ ಬನ್ನೋಡಿಗೆ ದಾದಾ ಅನ್ಪಿನಿ ಮಾರೆ ಅಮ್ಮ ಹೂಯ್ಯಪ್ಪ ಸಾಂಗ್ ಅನ್ಪಿನಿ ಇಜ್ಜು ಮಾರೆ ಓ ನಿತ್ತಲು ಮಾರೆ ಹಿಂಗೆ ನೆನೆ ಬರೋ ನಿಜ್ಜು ಇಂದ ಚೆಂಡೆದ ಪ್ರೋ ಒಂದು ನಾನು ಗೈಸ್ ಹೆಂಗೋಲ ಸಾಂಗ್ ನೆನೆ ಬರೋದು ನಿಗಳು ಪಲ್ಲೆ ಹೆಂಗೆ ತೂಕ ಹೆಂಗೆ ಗೊತ್ತಿದ್ದೇನೆ ಪನ್ಪೆ. ಪ್ರಿಯದರ್ಶಿನಿ ಐ ಆಮ್ ಫೈನ್ ದಸರಾ ಗಮ್ಮತ್ತೆ ನಿಕ್ಲೆನ ಊರುಡು ಅಂದಿ ಗಮ್ಮತ್ತು ನಮ್ಮಕ್ಕೆ ಉಚ್ಚಿಲ ಮುಟ್ಟ ಬರ್ಪಿನಿ ಗಮ್ಮತ್ತುಂಡು ಬಾರಿ ಗರ್ದುಂಡು. ಉದ್ವಿತ್ ಹಾಯ್ ಭವಿಷ್ ಬಯಾರ್ ಹಾಯ್ ಭವಿಷ್ಯರೇ ಎಂಚೋಲರ್. ಮಮತಾ ಕುಲಾಲ್ ಜೆ ಕುಲಾಲ್ ಹಾಯ್ ಬ್ರೋ ಹಾಯ್ ಸಿಸ್. ಜುಲಿಯರ್ ಬಂದ್ ಮಲ್ಪಕಮ್ಮ ಅಂತೆ ಹೊರ್ತು. ಮಮತಾ ಕುಲಾಲ್ ಅನ್ನತ್ತೆ ಹಾಯ್ ಬ್ರೋ. ದ ಸ್ಪೀಡ್ ಫೀಡ್ ಹಾಯ್ ಗಾಯ್ಸ್ ಮಾತಿರಲ್ಲ ಅವು ಹೈಪ್ ಮಲ್ಪರ್ ಇರ್ತಾರೆ ನಾವು ವೀಡಿಯೋಗೆ ಹೈಪ್ ಮಲ್ಪಲೆ ಪೂರ
ಅವು ಇತ್ತಂಜ ಹೈಪ್ ಒಂದು ಬರ್ಪುಂಡು ಮಾರೆ ಅವು ಹೈಪ್ ಮಲ್ಪೊಡು ನಿಗುಲು ಐಕ ಹೈಪ್ಗೆ ಏತ ಓಟ್ಸ್ ಪುರೋಂಡು ಅವ ಕಮೆಂಟ್ಸ್ ಅಲ್ವ ಬರ್ಪುಂಡು ಹೈಪ್ ಅಂದು ಅವು ಹೈಪ್ ಮಲ್ಪಲೆ ಪುರ ವೀಡಿಯೋ ಶಾರದೆ ಪಂದೊಂಜಿ ಉಂಡತೆ ಭಜನೆ ಅವು ಪನ್ಲೆ ಮುರಣಿ ಅಟಿಲ್ ಮಲ್ಪುರ ಬಂತಾರ್ ಅಂದು ಮಾರೆ ಹೂ ಮಾರೆ ನಮ್ಮಮ್ಮ ನಮ್ಮಮ್ಮ ಶಾರದೆ ನಮ್ಮಮ್ಮ ಶಾರದೆ ಉಮಾ ಮಹೇಶ್ವರಿ ನಿಮ್ಮೊಳಗಿ ಹನ್ಯಾರಮ್ಮ ಕಮ್ಮಗೋಲನ ವೈರಿ ಸುತ್ತನಾದ ಸೊಂಡಿಲ ಯಾವಾತಿ ಜಾಸ್ತಿ ಬರ್ಪ ಏನ ಮಾತು ಮಕ್ಕಳಲ್ಪುರ ಇದು ಎನ್ನ ಸಾಂಗ್ ಅಂಚನೆ ಮಗ ಪೋಣವು ಮಿತ್ತು ಮಿತ್ತು ಹೋಗ್ಪುಂಡು ಚಂದ್ರಿಕಾಚಾರ್ಯ ಹಾಯ್ ಅಣ್ಣ ಹಾಯ್ ಹಾಯ್ ಸಿಸ್ ಎಂಚೊಲ್ಲರು ಗಾಡಿ ಪೂಜೆ ಏಪ ಅಮ್ಮ ಇಂಕ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ಈ ಗಾಡಿ ಪೂಜೆ ಬರೋಣ ಮಾರೆ ಅಂದ ಮಾರೆ ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಅಪೂರ್ವ ಅಕ್ಕನ ರುದ್ರಾವತಾರ ಎಂಚ ಇಪ್ಪುಂಡು ಅಲ್ಲಿ ರುದ್ರಾವತಾರ ನಿಗಳು ಆಲ್ರೆಡಿ ತೂತಾರದೆ ಕೆಲವು ವೀಡಿಯೋ ನಿಗಳು ತೂದುಪ್ಪರಲ್ಲ ವಾವಾನ ಮುಂದೆ ಪೂರಾ ಒಂದುಂಟು ಪ್ರಿಯದರ್ಶಿನಿ ವೆರಿ ನೈಸ್ ಸಾಂಗ್ ಥ್ಯಾಂಕ್ ಯು ಶ್ವೇತಕಿ ನೈಸ್ ವಾಯ್ಸ್ ಥ್ಯಾಂಕ್ ಯು ಜೀವಿತವಿರುವ ಸುಲು ಟಾಕ್ಸ್ ಶ್ಯಾ ಅಣತೆ ಪಂಡೆ ಈರು ಪನ್ನೆ ಕ್ಯಾನ್ ಪಂಡೆ ಸಾಂಗ್ ಒಂಜಿ ಬಿಗ್ ಬಾಸ್ ಪೋತೇರು ಬಲೆ ಅಂದಿ ಬಿಗ್ ಬಾಸ್ ಪೋತೇರು ಒಂಜನ ಭವಿಷ್ ಬಯಾರ್ ಥ್ಯಾಂಕ್ ಯು ಮಮತಾ ಕುಲಾಲ್ ಕುಲಾಲ್ ವೆರಿ ನೈಸ್ ಸಾಂಗ್ ಥ್ಯಾಂಕ್ ಯು ಯಾನ್ ಕೆಲವರು ಎನ್ನು ಯಾನು ಸಾಂಗ್ ರೆಕಾರ್ಡ್ ಮಾಡ್ತಿದ್ದು ಶಾರ್ಟ್ಸ್ ಫಾರ್ವರ್ಡ್ ಒಂದು ಯೂಟ್ಯೂಬ್ ಕೂಡ ಹೆಂಗೆ ನೋಡು ಫಾರ್ವರ್ಡ ಮಾರೆ ಬುರ್ಚ ಇವನ್ ಇನ್ಸ್ಟಾಡ್ ಲಂಚನೆ ಒಂಜಿ ಸಾಂಗ್ ಬಂತೆ ನಂದು ಯಾನು ಇನ್ಸ್ಟಾಡದಾಗ ಸಾಂಗ್ ನನ್ನ ಪಾಡೊಂದು ಎప్పుడు ನಿನ್ನಂತೆ ಒಂಜಿ ಸಾಂಗ್ ಪಾಡಿ ಬಕ್ಕ ಬನ್ನಿ ಬಂದ ಗುಲ್ಲಿ ಅಯ್ಯೋ ದೇವರ ಭವಿಷ್ ಬಾಯರ್ ದಾದೆ ಬಾರಿ ಶಾಕ್ ಅಡುಲ್ಲ ತೋನುಲ್ಲಾರ್ ಸೂಪರ್ ಬಂದಿಂಚ ಮಮತಾ ಕುಲಾಲ್ ವೆರಿ ನೈಸ್ ಸಾಂಗ್ ಥ್ಯಾಂಕ್ ಯು ಯಶ್ ಪೂಜಾರಿ ವಾ ಯಶ್ ಪೂಜಾರ್ರೆ ಓಲರ್ಗೆ ಯಶವಂತರೇ ಶೆಟ್ಟಿ ಲಾಕ್ಸ್ ಭಾರಿ ಶೋಕ ಆತನ ಸಾಂಗ್ ಥ್ಯಾಂಕ್ ಯು ಪ್ರಸಾದ್ ಪೂಜಾರಿ ಹಾಯ್ ಸಾಂಗ್ ಪಾಡ್ಲಿ ಯೂಟ್ಯೂಬ್ ಲೈಕ್ ಆಪುಣು ಅಂದೆ ಥ್ಯಾಂಕ್ ಯು ಬ್ರೋ ಪಾಡ್ಗ ಭವಿಷ್ ಬಯಾರ್ ದಾದಾ ಸ್ಪೆಷಲ್ ವೆಜ್ಜಿ ನಮಕ್ ಪತ್ಪದ ಉಪ್ಪು ಜೀವಿತ ವ್ಯವಸ್ಥೆ ಉಲ್ಟಾ ಹೇ ಗುಡ್ ಐಡಿಯಾ ಅಣ್ಣ ಪಾಡ್ಲಿ ಪಾಡು ಯಾರು ರೆಕಾರ್ಡ್ ಮಲ್ಲಿ ದೀಪಿನ ಮಾತ್ರ ಪಾಡು ಜಾನು ತೂಕ ನೆಕ್ಸ್ಟ್ ಪಾಡ್ರಿ ತೂಕ ಅಪೂರ್ವ ಇಜ್ಜಂದೆ ಅಣ್ಣೆ ಫುಲ್ಲು ಚಪ್ಪೆ ಸಾಂಗ್ ಮಾತ ಮರತು ಒಂದು ಅಂದು ಮಾರೆ ಬುಡಿ ದೂರ ಇತ್ತಂಡ ದಾಲ ಒಂಜಿ ದಾ ಅನ್ಪಿನಂಜಿ ಉಲ್ಲಾಸನೆ ಇಜ್ಜಿಜಿ ಅಯ್ಯೋ ದೇವರೇ ಯಶ್ ಪೂಜಾರಿ ಓಲರಿ ಇಲ್ಲ ಬಲಿ ಯಾಕಡೆ ಬತ್ತು ಹೋತಾರದ ಇತ್ತ ಇಲ್ಲ ಬಲಿ ಕನ್ನಡಾಭಿಮಾನಿ ಹಾಯ್ ವೇಸ್ಟ್ ಬಾಡಿ ಥ್ಯಾಂಕ್ ಯು ಕನ್ನಡಾಭಿಮಾನಿ ಹಾಯ್ ವೇಸ್ಟ್ ಬಾಡಿ ಇರೆಗ್ಲವೇ ಜೀವಿತ ಬಿರೋಸ್ತುಲ್ ಟಾಕ್ಸ್ ಯಾನ್ ಎನ್ನ ಪ್ರಾಂಕ್ ವಿಡಿಯೋ ಎದಾಗ ಬರ್ಪುಂಡು ಅಯ್ಯೋ ದೇವ್ರೆ ಇರ್ಪನ್ಯ ಪ್ರಾಂಕ್ ವಿಡಿಯೋ ಮಲ್ಪುಗ ಅಂದಿನ್ನು ತೂಕ ಮಲ್ಪುಗ ಬರ್ಪುಂಡು ಡಯಾನಾ ಮರಿಯಾ ಸಿಕ್ವೇರಿಯಾ ಯುವರ್ ವಾಯ್ಸ್ ಇಸ್ ನೈಸ್ ಥ್ಯಾಂಕ್ ಯು ಟೆಂಪಲ್ ಪೋತುಜಾರೆ ಇಜ್ಜಿ ಟೆಂಪಲ್ ಪೋತುಜಾನ್ ನನ್ನ ಪೋಡು ಗ್ಯಾಂಗ್ಸ್ಟರ್ ಶೆಟ್ಟಿ ಅಪೂರ್ವಕ್ಕ ಪಾಪನ ಜೋರ ಅಪೂರ್ವ ಪಾಪೈ ಕೆಲವರು ಜೋರುಲ್ಲಲು ಏನೈತೆ ಈ ಅಂಚ ಕೇಂಡ ಹಿಂಗೆ ಡೈರೆಕ್ಟ್ ಪಂಡ್ರ ಜೊತೆ ಅಂಚೆ ಅಂತ ಅಲ್ಲಿ ಸಮಾಧಾನ ಮಲ್ತಲಪ್ಪ ನೋಡು ಇಂಚಲಪ್ಪ ನೋಡಪ್ಪ ಶೆಟ್ಟಿ ಲಾಕ್ಸ್ ಬುಡೆದಿತ್ತಂಡ ಪೂರ ನೆನಪು ಪುಣತೆ ಅಂದಿ ಬುಡೆದಿತ್ತ ನೆನಪು ಪುಣ್ ಪೂರ ಹೆಂಗಿಜ್ಜಿ ಹೆಂಗೆ ಸಾಂಗ್ ಆತಿ ಹೆಂಗೆ ಪೂರ ದುಮ್ಮು ಬರ ಹೆಂಗೆ ಭಜನೆ ಬರ ಬರೋಂದಿತ್ತು ನಿತ್ಯನು ಊಲ ನೀವು ರಡ್ಡು ಸಾಲು ಬರ್ಪುಣ ಆತಿ ರಡ್ ಲೈನ್ ಬರ್ಪುಣ ಬಗ್ಗೆ ಬರ್ಪುಜ್ ಇತ್ತೆ ಪೋಪು ಜನ ಮರಣಿಂಚಿ ಪೋಂದುಲ್ಲೆ ಇತ್ತೆ ದಾಲಜ್ಜಿ ಇತ್ತೆ ಜೀವನ ಜಿಗುಪ್ಸೆ ಆತನ ಇತ್ತೆ ಅಮ್ಮಡ ಆರ್ನ ಲೈಫ್ ದ ಹ್ಯಾಪಿ ಮೂಮೆಂಟ್ ಪನ್ಲೆ ಅಮ್ಮ ಊಯಮ್ಮ ಈರ್ನ ಲೈಫ್ ದ ಹ್ಯಾಪಿ ಮೂಮೆಂಟ್ ಏನಮ್ಮ
ಇದು ಒಂಜಿ ಖುಷಿ ಆಯ್ತು ನಾನು ಇಂಜಿನೇನು ಈಗ ಈ ಬಬ್ಬುನು ಒಂದೆರಡು ಬೇದಿನ ಖುಷಿ ಓ ಅಂದೆ ಬಾಂಬೆ ಹಿಡಿದು ಅಂದೆ ಹಾಂ ಅವು ಏನು ಸರ್ಪ್ರೈಸ್ ಗೊತ್ತಿತ್ತು ಪಂಡತೆ ನಾನು ಅಂಚಾದ ಭಾರಿ ಖುಷಿ ಆಯ್ತು ನಿಂಗೆ ಬಾಗ ದೀಕ್ಷಿತ್ ಬಣ್ಣ ಖುಷಿ ಆಯ್ತು ನಿಂಗೆ ಹಾಂ ಆಯಲ್ ಪಂತಿನಿ ನಂದಿನಿ ಪುಂಜಾರ ಕೋಡು ಹಾಯ್ ಹಾಯ್ ಬುಡಿದಿ ಕೈತಲ್ಲಿತ್ತನ ಪಾಪ ಆರೇನು ಬೊಲ್ಚ ಒಂದೇ ಇಪ್ಪ ನಿಗಲೆ ಕಾಲಿ ಯಾನಲ್ಲಿ ಬೊಲ್ಚ ಒಂದಿ ಪುನ ತೋಜುನು ಆರೇನ ಬೊಲ್ಚ ನಿಗಲೆ ತೋಜದ ಅಯ್ಯೋ ದೇವರೇ ಭವಿಷ್ ಬಯಾರ್ ಈರ್ನ ವಾಯ್ಸ್ ಸೂಪರ್ ಅಂದೆ ಥ್ಯಾಂಕ್ ಯು ಬ್ರೋ ವೇಷ ಬೈಜ್ಯ ಇಲ್ಲ ನಮ್ಮಲ್ಪ ಬರಂತ ಕಮ್ಮಿ ವೇಷ ಬರ್ಪಿನಿ ನಮ್ಮ ಮುಲ್ಪಾತ್ ಇಜ್ಜಿ ಅದೇ ಅಮ್ಮ ದುಂಬರು ಅಂತ ನಾನು ಆತ ಇಜ್ಜಿತ್ತೆ ಋತ್ವಿ ಹಾಯ್ ರಶ್ಮಿತಾ ಜೋರ್ನ ಹಾಯ್ ಎನ್ನ ಕ್ವಶನ್ ಉಚ್ಚಿಲ ಟೆಂಪಲ್ಗೆ ಪೋದು ಆಂಡ ಬೆದ್ರಾಡ್ದು ಬಸ್ ಎಂಚ ರೂಟ್ ಪನ್ಲೆ ಪ್ಲೀಸ್ ಉಚ್ಚಿಲ ಟೆಂಪಲ್ಗೆ ಬೆದ್ರಾಡ್ದು అత్తత్తు పడిగ చెప్పడం ఇచ్చి అందు పడిగ చెప్పాడు పన్న బెద్దరాడదు నీకు కార్లో వరిపినందాండ ಅವಳು ಒಂದುನತ್ತೆ ಏನನ್ ಪೇರೈಕ್ ಜೋಡ್ ರಸ್ತೆ ಏನ ಮನ್ ಪೇರ್ತಾವು ಸರ್ಕಲ್ ಉಂಡು ಅಲ್ಪ ಜೆತ್ತಾಡ ಬೆಲ್ಮಂದ ಬಸ್ ಪತ್ತೋಡು ಇಜ್ಜಿ ಕಾರ್ಲ ಪಾಡ ನಿಗುಲು ಕಾರ್ಲಾಡದ ನಿಗಲು ಏನು ತಿಕ್ಕೊಂಡು ಎಕ್ಸ್ಪ್ರೆಸ್ ಅವು ಸೀದಾ ಉಚ್ಚಿಲ ದಿಕ್ಕು ಪಡಿಬಿದ್ರೆ ಓಪನ್ ಪಡಿಬಿದ್ರೆ ಹಿಡ್ದು ನಿಗುಲು ಜೆತ್ತದ್ದು ಪಡಿಬಿದ್ರೆ ಹಿಡ್ದು ಎಕ್ಸ್ಪ್ರೆಸ್ ಬಸ್ ಪತ್ತಂಡ ಉಡುಪಿ ದಂಜಿ ಓಪಿನ ಎಕ್ಸ್ಪ್ರೆಸ್ ಬಸ್ ಪತ್ತ ಎರಡ ನಿಗಲಿಗೆ ಪೋಲಿ ಉಚ್ಚಿಲ ಜಪ್ಪರ ಆಪುಂಡು ಅಕ್ಕ ಓಲ್ಲೇರು ಅಕ್ಕ ಕುಡ್ಲಾಡುಲ್ಲೇರು ನವರಾತ್ರಿ ಬೋತಲು ಅಕ್ಕ ಮಕ್ಕಳು ಬರಲಿಲ್ಲ ಅಣ್ಣ ಇಲ್ಲ ಬರಲಿಲ್ಲ ಇವರೇ ಭವಾನಿಯವರೇ ಅವರು ಇದಕ್ಕೆ ಹೋಗಿದ್ದಾರೆ ನವರಾತ್ರಿಗೆ ಶೆಟ್ಟಿ ಲಾಕ್ಸ್ ಇದು ಮ್ಯಾರೇಜ್ ದುಂಬೂಲ ಫಾರಿನ್ ಇತ್ತಾರ ಆ್ಯಕ್ಚುಲಿ ನಾನು ಫಾರಿನ್ಗೆ ಏಪ ಹತ್ತು ಅಂಚತ್ತ ಅವು ಶಟ್ ಡೌನ್ ಬರೋ ಬಂದಿತ್ತು ನಾನು ಫಸ್ಟ್ ಹೋಗ್ತೀನಿ ನಾನು ಕುವೈಟ್ಗೆ ಅವು ಏಪ ಗೊತ್ತಂಡೆ 2014 ಐ ಗೆಸ್ 14-15 ಕುವೈಟ್ ಇತ್ತೀನಿ ಐಡ್ವಕ್ಕ ಕತಾರ್ ಪೋಯ 2015-14 దానాಗ ಬಕ್ಕ ನಾನು ಊರುಡೆ ಇತ್ತೀನಿ ಒಂದು ಐಡ್ವಕ್ಕ ಕೂಡ ಶಟ್ ಡೌನ್ ಜಾಬ್ ಹೋಗಿತ್ತೀನಿ ಅವು ನಿಗಲು ತೂದುಪರ್ ಲಾಗ್ಡ್ ಬರ್ ಉಂಡು ಆಲ್ರೆಡಿ ನಮ್ಮ ಇಲ್ಲಾಗ ದಿನಾಲ ವೇಷ ಬರ್ಪುನಿ ಒಲ್ಪ ನಿಗಲ್ ಇಲ್ಲಿ ಕುಡ್ಲ ಅಲ್ಪನ ಭವಾನಿ ಲತಾ ದೀಪಕಣ್ಣ ಹೇಳಿದ್ದೇನೆ ದೀಪಕಣ್ಣ ನಿನ್ನೆ ಮೊನ್ನೆ ಲಾಗಲ್ಲಿ ನಿಮಗೆ ತೋರಿಸಿದ್ದೀನಲ್ಲ ನೋಡಲಿಲ್ಲ ನೀವು ಸುಕೇತಾ ಕುಲಾಲ್ ಬೈಪಾಸ್ ಓಕೆ ಪ್ರಾಪ್ತಿ ಹಾಯ್ ವಿದ್ಯಾರವಿ ಹಾಯ್ ಜೀವಿತಕ್ಕ ಪಂತೀರ್ ನಿಕ್ಲೇನ ತಿಕ್ಕರೆ ಪೋಯಿ ಅಂದ ಆ ಟೈಮ್ ಏಪ ಅರ್ಪಣೆ ಗೊತ್ತ ಬಲೆ ನಿಗಲೆ ಆಲ್ವೇಸ್ ವೆಲ್ಕಮ್ ಇತ್ತೆ ಮಾತ್ರ ಅಲ್ಲಿಜ್ಜಲು ನಿಗಲು ತುಕ್ಕ ನವಂಬರ್ ಬರ್ರೆ ಜೀವಿತ ಇದು ಬಲ್ಲೆದಾಗ ಅಪೂರ್ವ ಅಕ್ಕ ಇಜ್ಜಿಂಡ ಬೇಜಾರಾಪುಂಡೆ ಅಂದಿ ಬೇಜಾರಾಪುಂಡು ಭಾರಿ ಬೇಜಾರಾಪುಂಡು ಇಲ್ಲೇ ಪೂರ್ ಜೋಕುಲ್ಲ ಇದ್ದದೆ ಪೂರ ಇಲ್ಲಿ ಸೈಲೆಂಟ್ ಆದಪ್ಪುಂಡು ಅಮ್ಮ ಗೊಂಜಿ ಕೋಟಿದ ಕ್ವಶನ್ ಸಾರ್ನಡ್ಡೆ ಪರ್ಬಗ್ ಮನ್ಪೇರು ದುಂಬು ಮಂತೊಂತೆ ರಿತ್ತೆ ಕಮ್ಮಿ ಸಾರ್ನಡ್ಡೆ ಒಂದು ಶಿವರಾತ್ರಿ ಮನ್ಪುಂಡು ಅಂದಾ ಅಮ್ಮ ಯಾಕೆ ದಸರಾ ಹೋಗಿಲ್ಲ ಯಾಕೆ ಭವನ್ ಲತಾಗೆ ಏನೊಂದು ಕಟೀಲಿಗೆ ಹೋಗಿದ್ದೇನೆ ನಿನ್ನೆ ನಾಳೆ ಹೋಗ್ತೇನೆ ನಾಳೆ 4 ದೇವಸ್ಥಾನಕ್ಕೆ ಹೋಗ್ಲಿಕ್ಕೆ ಉಂಟು ನಮಗೆ ಯೂಸರ್ನು ಹೇ ದನಿ ಏರ್ ಮಾರ ದನಿ ಯಾ ದನಿ ಹತ್ತಿ ಹಾಯ್ ಈಗ ನಾ ಬುಧವಾರ ಮೆನ್ಷನ್ ಇಜ್ಜಿ ಸಾರಿ ಬಯಾರ್ ಕೇರಳ ಅಂದೆ ಓಕೆ ಜೀವಿತ ವಿ ಪೂಜಾರಿ ಇತ್ತೆ ಅಪೂರ್ವಕ್ಕ ತೂವೊಂದಿಪ್ಪೇರ್ ಲೈವ್ ಆಲ್ ತೂವೊಂದು ಕಮೆಂಟ್ ಬೈದು ಆಲೆ ಅಲ್ಪ ನೆಟ್ವರ್ಕ್ ಲ ಇಜ್ಜಾಗನ ಅಲ್ಪ ಐಕ ಯಾ ಪಂಡೆ ಕಡೆ ಕನೆಕ್ಟ್ ಮಲ್ಪೋಡ ನೀನಂದು ಐಕ್ ಆಲಿ ಪಂಡೋಲ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಬಕಾಲ್ ಓಡೆಗ್ ಅವೇನ ಪುದರ್ಲ ಬರ್ಪುಜಿ ಮಾರಿಂಕ್ ದೇವಸ್ಥಾನ ಉಂಟದೆ ಅಲ್ಪ ದೇವಸ್ಥಾನ ಪೋಪೆ ಒಂದಿತ್ತು ಅಲ್ಲಿ ಜೋಕುಲು ದಸರಾ ಬೋತೇರು ಕುಟ್ಲಾಗ್ ಜೀವಿತ ಬೈರಸ್ ಟಾಕ್ಸ್ ಎಸ್ ಕರೆಕ್ಟ್ ಗೇಮ್ ಆನ್ಸರ್ ಒಂಜಿ ಕೋಟಿದ ಫೋಟೋ ದೆತ್ತು ಸೆಂಡ್ ಮನ್ಪೆ ಅಣ್ಣ ಕಂಗ್ರ್ಯಾಚುಲೇಷನ್ಸ್ ಆವ್ ಕಡಬುಡ್ಲೆ ಶಾಲಿನಿ ವರುಣ್ ಹಾಯ್ ಮಂಗಳೂರು ಬನ್ನಿ ದಸರಕ್ಕೆ ಬರುವ ನಾನು ಬರಲಿಲ್ಲ ಆದರೆ ನನ್ನ ಹೆಂಡತಿ ಮತ್ತು ಮಕ್ಕಳು ಹೋಗಿದ್ದಾರೆ ಶಾಲಿನಿ ವರುಣ್ ಹಾಯ್
ಆಣದ ಅವು ಆಣದ ಸಾರಿ ಶ್ವೇತಕ್ಕೆ ಇರೇನೇ ಜೋಕುಲೆಗೆ ಭಜನೆ ಬಂದು ಕೊರ್ಲಿ ಅಂದಿ ನಾವು ಏನೊಂದಿತ್ತೆ ಈ ಸರ್ತಿ ಜೋಕುಲೆ ಪುರ ಭಜನೆ ಬಂದು ಕೊರೋಡು ಯಾನು ತಂಬೂರಿಗ ನೋಡು ತಾಳಗ ನೋಡು ಜೋಕುಲೆ ಪುರ ಭಜನೆ ಮಲ್ತು ಕೊರೋಡು ಆಂಡ ಅವು ತಾಳ ಪುರ ಕಂತಂಡ ಆಗುಲಾಗಲ ಕೈಗೆ ಕೊಟ್ಟು ಬಕ್ಕಕ್ಕೆ ಎತ್ತು ಮಂಟೆಲ್ಲ ಬಿಟ್ಟು ಎರಡು ಐಕ್ ಕಂದು ಐಕಿ ಬರ್ಚಿದ ಪ್ಲ್ಯಾನ್ ಡ್ರಾಪ್ ಮಾಡ್ತೀನಿ ಗಂಡ ಭಜನೆ ಅವೇ ಆಗಲಿ ಭಜನೆ ಬಂದು ಕೊರೋಡು ಮಗಳು ಪನ್ಪೇರು ಆ್ಯಕ್ಚುಲಿ ಟಿ ವಿ ಪುರ ಪಾಡ್ದು ಉಪ್ಪುನ ಕೆಲವು ಕಾಪಿ ಮಲ್ಪೇರು ಬೇಯಿಸಿದಲ್ಲ ತೂವನೆ ಬರಲಿಲ್ಲ ಶಾರದಾ ಮತ್ತೆ ಓಡೈತಿಯರ್ ಮುಗುಲಿನಿ ಕೇಳಲಿ ಒಡೆಯೋದಾರ ಪುರ ನಿಗಲು ಇಗುಲು ಏನ ಚಾ ಬರ ಓದ್ತಾರೆ ಏನು ಇಜ್ಜಮ್ಮ ದಸರತೆ ಪುರ ಬಿಸಿಲಿರು ಸುಮಲತಾ ಹಾಯ್ ಅಣ್ಣ ಹಾಯ್ ಸಿಸ್ ಎನ್ಸೋಲರ್ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ಪುಷಿ ಎರಡು ಮೆಂಬರ್ ಆಪುಜಮ್ಮ ಸುಂದರತರ ಸುಮಲತ ಚಾಂಡ್ ಇದ ಸ್ಪೆಷಲ್ ಚಾಂಡ್ ಸ್ಪೆಷಲ್ ಬಿಸ್ಕಿಟ್ ನಿಖಿಲ್ ವೆಜ್ಜ ದಸರಾ ಟೈಮ್ ಇಜ್ಜೆ ನಮ್ಮ ಒಬ್ರದಾಲ ಇಜ್ಜಿ ಅವೆ ಇತ್ತನ ತಿನ್ಪಿನಿ ಈಜಿ ನಮ್ಮ ಮನೆ ಗುಲ್ನು ಭವನ್ಲತ ಅಮ್ಮ ಮಂಗಳೂರು ದಸರಾ ಬನ್ನಿ ನಾಳೆ ಅವರು ನಾಳೆ ಬರ್ತಾ ಇದ್ದಾರೆ ಒಡೆಗ ಕುದ್ರೋಳಿ ಆಯ್ತಮ್ಮ ಹೌದು ನಾಳೆ ಕುದ್ರೋಳಿ ಬರ್ತಾ ಇದ್ದಾರೆ ಅಮ್ಮ ಅಚ್ಚು ಹಾಯ್ ಹಾಯ್ ಸೈತ್ ಓದಿನ ಒಂದಿನ ನೀರು ಬೂರ್ನಿ ಒಂದು ಕರ್ಮ ಅಚ್ಚು ಹಾಯ್ ಬಂಡೈತೆ ನಾನು ಬಕ್ಕ ರಕ್ಷಿತಾ ದೀಪ ಕಣ್ಣಿತ ಅದೇ ಕಲ್ಪನೆ ಬೋದು ನಂದು ಏನು ಲಾಗ್ ಬಾರ್ದೈತೆ ಲಾಗ್ ತುಲೆ ಸಿಸ್ ರಕ್ಷಾ ಶೆಟ್ಟಿ ನಾನು ಬಂದೆ ಅಕ್ಕ ಬಂದ್ರು ಸುಜ್ಜ ಸಂಗೀತ ನಿಖಿಲ್ ದಾದ 2 ಜನ ಪನಂ ಬರ್ಪಿನ ರಕ್ಷಾ ಶೆಟ್ಟಿಲ ನಮ್ಮ ಸುಜ್ಜ ಸಂಗೀತ ಅಲ್ಲ ಹಾಯ್ ಗಾಯ್ಸ್ ಸುಜ್ಜ ಸಂಗೀತ ಹಾಯ್ ಗಾಯ್ಸ್ಗೆ ಹಾಯ್ ಗಾಯ್ಸ್ ರಕ್ಷಾ ಶೆಟ್ಟಿ ಹಾಯ್ ಅಮ್ಮ ಚಾ ಪಿನಿ ಬರ್ದಾಂಡ ಅಮ್ಮ ಇರಗೆ ರಕ್ಷಾ ಶೆಟ್ಟಿ ಹಾಯ್ ಅಮ್ಮಗೆ ಹಾಯ್ ಬಂಟ್ವಾಳ ದಸರಾಗೆ ಬಲಿಬ್ರು ಮಮತಾ ಕುಲಾಲ್ ಬಂದುಲ್ಲಿರಿ ಬಂಟ್ವಾಳ ಬಾರಿ ದೂರತಿ ತೂಕ ಸಿಸ್ ಬರ್ಕ ರಕ್ಷಾ ಶೆಟ್ಟಿ ಎಂಚೋಲರಮ್ಮ ರಕ್ಷಾ ಶೆಟ್ಟಿ ಹಾಯ್ ಶ್ರವಣಣ್ಣ ಆ್ಯಂಡ್ ಅಮ್ಮ ಹಾಯ್ ರಕ್ಷಾ ವರ್ಷ ಹಾಯ್ ಅಮ್ಮ ಹಾಯ್ ಪೂರ ಇರಗೆ ಪೂರ ಹಾಯ್ ಭಯಂಕರ ಹಾಯ್ ಅಮ್ಮಗೆ ಅಮ್ಮ ಬೈ ಪೂಜೆ ತೈಕ್ ನಿದ್ರೆ ಬರೋದು ನಮ್ಮಗ ರಾತ್ರಿ ರಕ್ಷಾ ಶೆಟ್ಟಿ ಜೀವಿತಕ್ಕ ಲವ್ ಅಲ್ಲೇ ಜೀವಿತ ಫ್ಯಾನ್ ಬತ್ತೀರಿ ಪ್ರತೀಕ್ಷಾ ಅಂತರ ಈನು ಏಪ ಪಿದೇರು ಪೋಪಿನಿ ಯಾನು ಪಿದೇರು ಪೋರೆ ಅವೇ ತೂವೋಡಿ ಏಪ ಅಂತ ಹೆಂಕಲ್ ನಲ್ಲ ಬೇಜ್ಜಿ ಕಾತೊಂದುಲ್ಲ ಏಪ ಬರ್ಪುಂಡು ಒಂದು ರಕ್ಷಾ ಶೆಟ್ಟಿ ಅಂದು ಎಂಕ್ಲ ಶಾಕ್ ಗಂಡು ಆರ್ಲ ಯಾನು ಬನ್ನಗನೇ ಅಂದು ಮಾರಿ 2 ಜನ ಒಟ್ಟು ಬರ್ತೀನಿ ಶಾಕ್ ಎಂಕ್ಲ ಅಮ್ಮನ ಅಡುಗೆ ಅಂಡಿ ದಾದಾ ಸ್ಪೆಷಲ್ ಮಲ್ತೇರಿ ದಸರಾ ಸ್ಪೆಷಲ್ ಇಜ್ಜೆ ಭವನ್ಲತ್ತ ನಮ್ಮ ಮನೆ ನಂತೂರು ದಸರಾಕ್ಕೆ ಬಂದವರು ಮನೆಗೆ ಬನ್ನಿ ನಂತೂರು ಅರ್ನ ಇಲ್ಲಿ ಓಲ ಕುಡ್ಲ ಅಲ್ಪ ನಾನು ಎಂಗ್ಲ ನಂತೂರು ಹೆಂಗೆ ಅಮ್ಮ ನಂತೂರು ಜಂಕ್ಷನ್ ಏನು ಉಂಡು ಅಪೂರ್ವಕ್ಕ ವಿಡಿಯೋ ಕಾಲ್ ಮಲ್ಪಲೆ ಭವಿಷ್ ಭಯ ರಮೀರ್ ನಡುವೆ ವಿಡಿಯೋ ಕಾಲ್ ಮಲ್ಪದ ಬರ್ಪಡೋದು ಕಾಲ್ ಎಂಗಲ ಚಾ ಅಂಡ್ ನಿಗಲ್ನಾಡಿ ಎಂಗಲ ಚಾ ಪೂರ ಆದಿ ಎಂಕು ಲೈವ್ ಬತ್ತೀನಿ ಸುಜ್ಯೋತಿ ಅವರೇ ಅವು ಬ್ರೌನ್ದ ಯಾನಿ ಕುಡಂಜೀರು ಸುರುಕು ಓದಿನ ಬೇತೆ ರಕ್ಷ ಅಂದ ಸಾರಿ ಕನ್ಫ್ಯೂಷನ್ ನಿಂಗೆ ಅಪೂರ್ವಕ್ಕ ಓಲೇರಿ ಅಪೂರ್ವಕ್ಕ ಕುಡ್ಲಡುಲ್ಲೇರು ದಸರಾ ಬತ್ತೀರಿ ಅಲ್ಲ ದೊಡ್ಡ ಮನೆಯಲ್ಲಾಗಿ ಅಮ್ಮ ಚಾಪರ್ಯಾರ ಅಮ್ಮ ಚಾಪರ್ಯಾರ ತುಂಬ ಬೈದುಂಡು ಐತೆ ಅಪೂರ್ವ ಕೊಂಚ ಕಾಣಲ್ರಿ ತುಂಬ ಬೈದುಂಡು ಓಲೋಲ್ ಮಾರಾರು ಒಂಜಿ ಹಿಂದಿ ಜನ ಕಾಲು ಉಂಡದು
ಕಾಲೇ ಮಲ್ಪುಜಲ್ಲ ಬರ್ತೀನಿ ಒಂದು ಕಾಲ್ ಮಲ್ಪೋಳು ಪ್ರಾಬ್ಲಮ್ ನೆಟ್ವರ್ಕ್ ಹೆಜ್ಜಿಗೆ ಕಾಲ್ ಬರ್ಕೊಡೋದು ಒಳ್ಳೆಯ ಒಳ್ಳೆ ಈ ಸುಲ ಕಣ್ಣ ನಿಂತು ಯಾಮಕ್ಕೆ ಪುತ್ತಕ ಇದು ಗೊತ್ತು ನಾವಲ್ಲಿ ದಾನೆ ಕನ್ನಡ ಉಂಟು ಇಂಗ್ಲೀಷ್ ಉಂಟು ಕನ್ನಡ ಉಂಟು ಇಂಗ್ಲೀಷಿലുಂಟು നാല് മൂജി പത്തേക്ക് ലാസ്റ്റ് സീനല്ല ഇരുത്തൂലേ റിങ്ങിങ് ആവുന്നുണ്ട് കമൻറ്റ് മിസ്സാണ്ട് ಅಮ್ಮ ಚಾಪರಿ ರೆಕ್ಕೆಂಡಿರು ವರ್ಷ ದೀಪಕ್ ಅಣ್ಣಗೆ ವಿಡಿಯೋ ಕಾಲ್ ಮಲ್ಪುಲೆ ಪೂರಾಗೆಲ್ಲ ವಿಡಿಯೋ ಕಾಲ್ ಮಲ್ಪುಗ ಹಾಗೂ ತೂಕ ಫಸ್ಟ್ ತೆರ್ಪಾಡು ಆಯಿಗೂ ವಿಡಿಯೋ ಕಾಲ್ ಮಲ್ಪುಲೆ ಇತ್ತ ಅಪೂರ್ವಾಗ ಮಲ್ತಿವಾಗ ಆಯುಗ್ಲ ಬರ್ಪೋಲು ಭವಾನಿಲತ್ತ ಮಂಗಳೂರು ನಂತೂರು ಓಕೆ ಓಕೆ ಸಿಸ್ ಆರೋಗ್ಯ ವಿಡಿಯೋ ಕಾಲ್ ಮಲ್ಪುಲೆ ಆವಿಯೇ ಭವಿಷ್ಯರೇ ಮಲ್ಪುಗ ಯಾನು ಜೆತಿತ್ತೆ ಲಕ್ನಾಗ ಲೇಟ್ ಆಡು ಅಂಚ ಇತ್ತೆ ಚಾಪರ್ ಒಂದಿಲ್ಲ ಅಂದೆ ಓಕೆ ಓಕೆ ಭವಾನಿಲತ್ತ ಮೀನು ಇಲ್ಲವ ಅಮ್ಮ ಇಲ್ಲ ಇಲ್ಲ ಮೀನು ಇವತ್ತು ಬರಲಿಲ್ಲ ಬರ್ಸ ಉಂಡೆ ಬ್ರೋ ಅಲ್ಪ ಅಂದಿ ಬರ್ಸ ಜೋರು ಕೋಡೆಡಿಂಚಿ ಬಿಗ್ ಬಾಸ್ ರಕ್ಷಾ ಶೆಟ್ಟಿ ಬರ್ರೆ ಅಂದಿ ತುಯೆ ಈ ಕಡ ಬಿಡ್ದಾರತ್ತೆ ಕಡೆ ವಿಡಿಯೋ ಈರ್ಲ ಪಕ್ಕೊಂಜಿ 2-3 ಜನ ಕಡ ಬಿಡ್ದಿರ ಇಂಕ್ ಅಪೂರ್ವ ಇಜ್ಜಂದೆ ಎಂಚ ಆಪುಂಡು ದೀಪಕ್ ಶೆಟ್ಟಿ ಬರ್ತಿರಲ್ಲ ಲೈವ್ ಉಡು ನಿಗಲೆ ಗಿಂಜಿ ಲೈವ್ ಉಡು ದೀಪಕ್ ಶೆಟ್ಟರ್ನ ತುಲೆ ಯಾರಕ್ಕೇನೊಂದಿಲ್ಲ ಬಾರಿ ವಿಡಿಯೋ ಕಾಲ್ ಮಾಡೋಡ್ಗೆ ಒಡೆಯದು ತೂಂದಿಲ್ಲ ನಿಕ್ಕಿಯ ತೋಜೊಂದಿಲ್ಲ ಇದೆ ಬರ್ಪೇರೆ ಅಪೂರ್ವ ಇಜ್ಜಂದ ಎಂಚಾಪಣ ಅಪೂರಪ್ಪ ಅಂದ ಎಂಚಾಪ ಮನ್ಪಿನಿ ಬೋರಿ ಇಲ್ಲಿ ಜೋಕುಲು ಪಂದ್ ಇಲ್ಲಿ ಖಾಲಿಗಲ್ಲ ಆತನ ಗೀತಡಿ ಶೆಟ್ಟಿ ತುಳು ಭಗವದ್ಗೀತೆ ಆನ್ಲೈನ್ ಕಾಣೆ ಬಾಯಿಗೆ ಕ್ಲಾಸ್ ಉಂಟು ಜೋಕುಲಿಗೆ ಎಡ್ಡೆ ಜಾಯ್ನ್ ಆಗಲಿ ಪೂರಗೆಲ್ಲ ಎಡ್ಡೆ ಓಕೆ ಓಕೆ ಗೀತಾವರಿ ಜಾಯ್ನ್ ಮಲ್ಪಾಗ ಭವಿಷ್ ಬಾಯರ್ ಹಾಯ್ ಭವಿಷ್ ಭವಾನ್ ಲತ್ತ ಹಾಯ್ ಅಣ್ಣ ಹಾಯ್ ಸಿಸ್ ರಕ್ಷಾ ಶೆಟ್ಟಿ ದೀಪಕ್ ಅಣ್ಣ ಭಾರಿ ಬೋಲ್ದಾತೀರಿ ಪೇರ್ದ ಲೆಕ್ಕಗೆ ಅಯ್ಯೋ ದೇವಾ ನಮಸ್ಕಾರ ದೀಪಕ್ ಶೆಟ್ಟಿ ತುಜ್ಜೋ ಸಂಗೀತ ಪಣಂದುಲ್ಲೇರು ನಮಸ್ಕಾರ ನೆಟ್ ಆಡ್ ಬರಾಬಜಿ ಮಾರಿ ಆಡ್ ಮಲ್ದಲ್ಲಿ ಇತ್ತೆ ಎಕಡೆ ಲಿಂಕ್ ಕಡ ಬಿಡ್ದೋಡಿ ಇತ್ತನು ಕಡಬುದೇನಾ ಇಜ್ಜ ನೆಟ್ ಸಾ ಆಪಜ ಅನ್ನಗ ಒಂದಲ್ ಬರಾಬಜ ಮ್ಯಾಗ ಅಪ್ಪುಗು ರಾಜಾಗೆ ಸರಿಗೆ ದೀಪಕ್ಗೆ ದಿಕ್ಕಿ ಒಂದು ಲಿಂಕ್ ಕಾಲ್ ಬರಾಬಜ ದೀಪಕ್ಗೆ ಆಗಾಪುಜ ನಮಸ್ಕಾರ ದೀಪಕ್ ಶೆಟ್ಟಿ ಅಣ್ಣತ ವಾ ಪೋ ಬಕಾಲ್ ನಾಡ ಯಾನು ಚೂರು ಬಿಗ್ ಬಾಸ್ ಅಪ್ಡೇಟ್ ರಂಚಿ ಇನ್ಸ್ಟಾಗ್ ಬೋದು ಬರ್ತೀನಿ ಅಂದೆ ತುಲೆ ನಿಗಲೆ ಸರ್ಪ್ರೈಸ್ ಉಂಡು ಎನ್ನ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಉಂಡು ಬಿಗ್ ಬಾಸ್ ಎರಡ ಪನೋಡ್ಚಿ ನಿಗಲೆ ಮಾತ್ರ ಬನ್ನಿ ನಾನು ಇನಿ ದಾದ ಪಾತ್ರೆಗಳು ಬಂದು ಗೊತ್ತಾಪಜಿ ಪ್ರತೀಕ್ಷಾ ಅಂತರ ಓ ಭ್ರಮೆ ಏರ್ ಸುದೀಪ್ನ ಡೈಲಾಗ ಅಕ್ಕ ಮಕ್ಕಳು ಇಲ್ಲದೆ ತುಂಬಾ ಬೇಸರ ಆಗುತ್ತೆ ಅಣ್ಣ ಹೌದು ಏನು ಮಾಡೋದು ಹೇಳಿ ಭವಾನಿ ಅವರೇ ತುಂಬಾ ಬೇಸರ ಆಗ್ತದೆ ನಮಗೆ ಕೂಡ ಬೇಸರವಾಗುತ್ತಾ ಉಂಟು ಕಾಲ್ ಮಾಡಿದ್ರೆ ಎತ್ತುದಿಲ್ಲ ಅವಳು ಕಾಲ್ ಮಾಡಿದ್ರೆ ಎತ್ತಾ ಇಲ್ಲ ಅವಳು ಎಲ್ಲಿ ಹೋಗಿದ್ದಾಳೆ ಅಂತ ಗೊತ್ತಿಲ್ಲ ಆರ್ಯನ್ ಕರ್ಕೇರ ಹಾಯ್ ಬ್ರೋ ಹಾಯ್ ಬ್ರೋ ಅದೆಪ್ಪಿಲ್ಲ ಮಾರ್ಪಿದೆ ಗೊತ್ತಲ್ಲ ಅಂದು ಪಕ್ಕಡಿ ಅದು ಕಾಲ್ ಅನ್ಕೊಂಡು ಅಲ್ಲ ಚಾವರ ಅಂತಲ್ಲ ಇಜ್ಜಿ ಯಾರ ಕಡೆ ಬಂತಲು ಬಗದೆ ಮಲ್ಪರ ನೀ ಮಲ್ಪರೆ ಬನ್ನಿ ಅಂದ್ರೆ ದೇರ್ತಲು ಹೊರ ಮಲ್ಪನು ದೇರ್ತೋಲು ದೀಲ ಬರ್ಪಿಜದ ಈರ್ದಾನಿ పోతుజారు దసరాకు యాన ఇజ్జి పోతుజి ఇంచేది ఇంకల దేవరెగ్ల ఆపుజి కోపాతను పాతరగత ఇజ్జి ఎంకలగిತ್ತೆ
ಆಂಡ ಅದಂತಲ್ಲ ಏನ್ರಿ ಉಂಡ ಗಾಯ್ಸ್ ಯಾನು ಬೇಗ ಏನು ಮಲ್ಪ ಲೈವ್ ಬೇಗತ್ತೆ ಆ್ಯಕ್ಚುಲಿ ಲೇಟ್ ಆಂಡು 1 ಗಂಟೆ 3 ಗಂಟೆ ಆಂಡು ಭವಾನಿ ಲತಾ ದೇವಸ್ಥಾನಕ್ಕೆ ಹೋಗಿದ್ದಾರೆ ಅಕ್ಕ. ಹೌದು, ದೇವಸ್ಥಾನಕ್ಕೆ ಹೋಗಿದ್ದಾರೆ ಅಕ್ಕ. ಡ್ಯಾನಿಶ್ ಡಿಸೋಜಾ ಹಾಯ್ ಬ್ರೋ, ಲವ್ ಫ್ರಮ್ ಬೇರೇನ್. ಹಾಯ್ ಬ್ರೋ, ಲವ್ ಫ್ರಮ್ ಶಿರ್ವಾ ಉಡುಪಿ. ಏನೇ ತಾರೆಯ ಶಶಿಕಲಾ ಹಾಯ್ ಬ್ರದರ್. ಹಾಯ್ ಸಿಸ್ ಇನ್ಶಾಲ್ಲ. ಸುಜೋ ಸಿಂಗ್ ದಾದೆ ಬುಲ್ಪುನೀರ್. ಉಮಾನಾಥ ಪೂಜಾರಿ ಹಾಯ್ ಬ್ರದರ್. ಹಾಯ್ ಬ್ರದರ್. ಸುಮನಾ ದೇವಾಡಿಗ ಹಾಯ್ ದಾದ ವಿಷಯ ಅಂಡ್ ದೇವೇರಡ ಕೋಪ ಭವಿಷ್ ಬಯಾರ್ ದಾರ ಇಂಚನಿ ಎಂಕಲ ಕೋಪ ಒಂದು ಪುಣ್. ಓಕೆ ಬಾಯ್ ಅಮ್ಮ ಅಣ್ಣ, ಬಾಯ್ ಬಾಯ್ ಭವಾನಿ ಅವರೇ ಬಾಯ್ ಬನ್ನಿ. ಕವಿತಾ ಪೂಜಾರಿ ಹಾಯ್ ಅಣ್ಣ. ಹಾಯ್ ಸಿಸ್. ಕೃಷ್ಣಿ ಶೆಟ್ಟಿ ಹಾಯ್ ಬ್ರೋ. ಹಾಯ್ ಸಿಸ್ ಎಂಚೋಲರೇ. ಆಡ ನನ್ನ ಹೆಣ್ಮಲ್ಪಗನ ಜೋರು ಪನ್ನುಡು ಸಾಂಗ್ ಪನ್ಪುಂಡ ಮಣ ಮನ್ಪುನತ್ ಅಣ್ಣ ಇಚ್ಚಿ ಅದು ದಾದಾಲ್ಪ ನಿಖಲ್ ದಾಲ ಪಾತಿ ರೋಜರ ಐಕ್ಯಾನ್ ಅಡಿಗೆ ಗಂಜಿ ಸಾಂಗ್ ಮನದುಪ್ಪನ್ ಇತ್ತೆ ಬತ್ತಿನಿ ಆತು ಬೇಗ ಪೋಪಿನಿ ಬನ್ನಾಗ ಬೇಜಾರಾಪುಜ ಅನ್ನಂದು ಇರು ಕಟ್ಟಿ ಜಪ್ಪುಲೆ ಇತ್ತೆ ಬತ್ತದ ಇತ್ತೆ ಪೋಪಿಂಗೆ ಯಾನು ಎದ ಬೇದೆ ಗೊತ್ತುಂಡು ಅದರಲ್ಲಿ 3/4 ಗಂಟೆ 5 ನಿಮಿಷ ಬತ್ತದು. ಕೃಷ್ಣ ಶೆಟ್ಟಿ ಸೌಖ್ಯ ಬ್ರೋ. ಓಕೆ ಸಿಸ್. ವಿಸ್ತಾರ ಹಾಯ್, ನೈಸ್ ಸಿಂಗಿಂಗ್. ಥ್ಯಾಂಕ್ ಯು ವಿಸ್ತಾರ. ಅಣ್ಣ ಅಮ್ಮ ಮೊಬೈಲ್ ಚಾರ್ಜ್ಗೆ ತೀಲ ಬಂದು ಪೋಯಿರಿ ಯಾನ್ ಲೈವ್ ತೂದು ಬಾಕಿ ಮೊಬೈಲ್ ಚಾರ್ಜ್ಗೆ ತೀಲ ಬಂದು ಪೋಯಿರಿ ಯಾನ್ ಲೈವ್ ಅಂದ. ಓಕೆ ಚಾರ್ಜ್ ದೀಲೆ ಮೊಬೈಲ್ ಬಕ್ಕ ಅಮ್ಮ ಬತ್ತದ ಆ ರುದ್ರಾವತಾರ ತೋಜಪ್ಪ ಅವರಿಗೆ. ಕೀರ್ತಿ ಅಕ್ಕನ ಚೆಕಪ್ಗೆ ಲೆಸಂದು ಪೋಪು ಜರ. ಅಕ್ಕನ ಚೆಕಪ್ಗೆ ಲೆಸಂದು ಪೋಡಿ ಈ ಸರ್ತಿ ಲಾಸ್ಟ್ ಟೈಮ್ ಹೋಗ್ತೀನಿ ಎಲ್ಲ ಬತ್ತಿ ಬಕ್ಕ ಪೋಡು ಅಲ್ಲಿ ಕುಡ್ಲ ಬತ್ತಿ ಬರ್ಪೋಲ ತೈ ಬಕ್ಕ ಪೋರಂಟು 7 ಗಂಟೆಗೆ ಬೈದಿನಿ ಯಾನ್ ಪೋಸ್ಟ್ ತೂತು ಎಂಚನೆ ಬತ್ತೀನಿ ಅಂದ. ಅಮ್ಮನಿಗೆ ಪೂರ ಬೈದಿನಿ ಮಾರೆ ಲೈವ್ ಬೈದಿನ ನೋಟಿಫಿಕೇಶನ್ ಪೂರ ಯೂಟ್ಯೂಬ್ದಾಗಲೇ ಇತ್ತೆ ಪೋದು ದರ್ಪೋಡಗಲೇ. ನಿತಿನ್ ರೆಂಜಳ ಸೂಪರ್. ಲೈವ್ ಪೋಸ್ಟ್ ನೋಟಿಫಿಕೇಶನ್ ಬೈಜಿ ತಾನಿ ಮಾರೆವು. ಈವನ್ ಲೈವ್ದ ನೋಟಿಫಿಕೇಶನ್ ಬೈಜಿ ಎಂಕ್ ನಿಶಾ ಬತ್ತು 12 ಗೊತ್ತು ಅಂದ. ಕೆಲವೆರಡು ಬರ್ಪುಣ್ ಮಾರ ಕೆಲವೆರಡು ಬರ್ಪುಜವು ದಾದೊಂದು ಗೊತ್ತು ಕರ್ಮ. ಭವಿಷ್ ಭಯ ಬರ್ಸ ಉಂಡು ಆಡ ಇತ್ತಂಚೂರು ಕಮ್ಮಿ ಉಂಡು ಅದೇ. ಜೋಕುಳ್ತೆ ಬೋರಾಪುಂಡು ಕೃಷ್ಣ ಶೆಟ್ಟಿ ಅಂದಿ. ಜೋಕುಲು ಉಪ್ಪಂದೆ ಬೋರಾಪುಂಡು ಇಜ್ಜಿಡ್ಲ ಇಲ್ಲಿ ಫುಲ್ಲು ಸೈಲೆಂಟ್ ಉಂಡು. ಜೋಕುಲಿತ್ತನ ನ್ಯಾಂಚಿಂಜಿ ಪೋಂದು ಬೊಬ್ಬೆ ಪಾಡೊಂದು ಉಪ್ಪೇರಿ ಬೋರು. ಗೀತಾ ಡಿ ಶೆಟ್ಟಿ ನೋಟಿಫಿಕೇಶನ್ ಬೈದು ನಾನು ನವ್ವೆ ಬನ್ನದೆ ಕೆಲವರೇ ಬರ್ಪುಂಡು ಕೆಲವರೇ ಬರ್ಪುಜಿ ನೋಟಿಫಿಕೇಶನ್ ಅದೊಂದು ಗೊತ್ತಿಜ್ಜವು ಯೂಟ್ಯೂಬ್ದಾಗಲ್ಲ ಸರ್ವರ್ ಡೌನ್ ಉಣ್ಣ ಅಂದು. ಓಕೆ ಗೈಸ್, ಯಾನ್ ಈ ಲೈವ್ ನಿಡಗೇನು ಮಲ್ಪೆ ನನ್ನ ಸಿಗ್ಗ ನಮ್ಮ ನೆಕ್ಸ್ಟ್ ಲೈವ್ ಇಡು ಅಮ್ಮರಪ್ಪ ಮಾಡ್ತೀರಿ ಇತ್ತೆ ಮಾಡ್ತೀರಿ ಮೊಬೈಲ್ ಇದ್ದ ಮಟ್ಟ ಮೊಬೈಲ್ ತೊಗೊಂಡಿರ್ತೀರಿ ಲೈವ್ ಏನು ಮಲ್ಪ ಪಾತಿ ನೋಡಿರಿ ಜನಕ್ಕೆಲ್ಲ ಪಾತಿ ನೋಡಿರಿ ಪಾತಿರ್ನಂತ ಮೆಸೇಜ್ ಮಲ್ಪ ನೀರಿ ಕಮೆಂಟ್ ಬರೋದು ಪೂಡ್. ಓಕೆ ಗೈಸ್, ಬೈ ಬಾಯ್. ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ಲೈವ್ ಇಡು. ಅಂಟಿಲ್ ದೆನ್ ಟಾಡಾ, ಬೈ ಬಾಯ್, ಟೇಕ್ ಕೇರ್, ಬೈ ಗೈಸ್, ಬೈ.